ರಾತ್ರಿ 1 ಗಂಟೆ ಏಕಾಏಕಿ ಒಂದು ಕರೆ ಬರುತ್ತೆ. ಕರೆ ಬಂದು 3 ಜನ ಕಠಿಣ ಪರಿಸ್ಥಿತಿಯಲ್ಲಿದ್ದಾರೆ. ಅರ್ಜೆಂಟ್ ನೂಲು ಗಟ್ಟೆ ಮರ್ದುವರಿಯ ಪೂರ ಇರೆಗ್ ಈತ ಆಕ್ಲು ಹುಚ್ಚು ಪತದ್ದು ಬತ್ತಿತ್ತಾರೆ ಮತ್ತೆ ಒಂಜಿ ಗುಳಿಗಣ್ಣು ಒಂಜಿ ನಂಬದು ಕೊರ್ಪುಂಡು ಐಕ್ ಕೋರಿಯ ಒಂದು ಮಾತು ಕೊರ್ಪುಣಕ್ಲು ಮಾತ ಸೋಂಕು ಒಂದು ಬಂಡದಾಯ್ತು. ನೆತ್ತರಿ ಹಾಡಿಗೆ ಬತ್ತಿ ಬತ್ತಿಲಿಕೊಂಡು ನೆತ್ತರಿ ಬುಳ್ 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 ಕಕ್ಕಿನ ಈತಿತ್ ಮಲ್ಲ ಗಿಟ್ಟ ಇಟ್ಟದ ಅಕ್ಕ. ತಡರಾತ್ರಿ 1 ಗಂಟೆ ಏಕಾಏಕಿ ಒಂದು ಕರೆ ಬರುತ್ತೆ. ಕರೆ ಬಂದು 3 ಜನ ಕಠಿಣ ಪರಿಸ್ಥಿತಿಯಲ್ಲಿದ್ದಾರೆ. ಯಾಕೆ ಅಂತಂದ್ರೆ ಹಾವು ಕಚ್ಚಿದೆ ಅನ್ನುವಂತ ಕರೆ ಬರುತ್ತೆ. ಒಂದು ಕಡೆಗೆ ಪುತ್ತೂರು ಕಡೆಗೆ ಹೋಗಬೇಕು ಅಂತ ಯೋಚನೆ ಮಾಡಿದಾಗ ಪುತ್ತೂರಿನ ರಸ್ತೆಗಳು ಅವರಿಗೆ ಬಹಳಷ್ಟು ದೊಡ್ಡ ಟೆನ್ಷನ್ ಅನ್ನು ಕೊಡುತ್ತೆ. ಬೆಳ್ತಂಗಡಿ ಕಡೆಗೆ ಹೋಗ್ಲಿಕ್ಕೂ ಕೂಡ ಅದೇ ರಸ್ತೆ ಅಡ್ಡಿ ಆಗುತ್ತೆ. ಈಗ ನೆನಪಾಗುವಂತಹದ್ದು ತಣ್ಣೀರುಪಂತ ಗ್ರಾಮದ ಅಲಕ್ಕೆಯ ಸೂರಪ್ಪ ಪೂಜಾರಿ ಅವರು, ನಾಟಿ ವೈದ್ಯರು. ಬಹಳಷ್ಟು ಜನಕ್ಕೆ ಹಾವು ಕಚ್ಚಿದಾಗ ಮದ್ದು ಕೊಟ್ಟಿದ್ದಾರೆ ಅನ್ನುವಂತಹ ಖ್ಯಾತಿಯನ್ನು ಹೊಂದಿರುವಂತಹ ಸೂರಪ್ಪ ಪೂಜಾರಿ ಅವರ ಹತ್ತಿರ ಆ 3 ಜನರು ರಾತ್ರಿ 1 ಗಂಟೆಗೆ ಬರ್ತಾರೆ. ಇಲ್ಲಿಯೂ ಸ್ವಲ್ಪ ಗಡಿಬಿಡಿ ಆಗತ್ತೆ. ಆದರೆ ಅವರು ಈ ಹಿಂದೆ ಯಾವ ರೀತಿಯಾಗಿ ಪ್ರಾರ್ಥಿಸಿ ಮದ್ದನ್ನು ಕೊಡ್ತಾ ಇದ್ರು ಅದೇ ರೀತಿಯಾಗಿ ಮದ್ದು ಕೊಡ್ತಾರೆ. ಆ 3 ಜನನು ಇವತ್ತು ಬದುಕಿ ಉಳಿದಿದ್ದಾರೆ. ಘಟನೆ ನಡೆದು ಕೇವಲ 1-2 ದಿನಗಳಾಗಿವೆ. ಈಗ ನಾವು ಇರುವಂತಹದ್ದು ತಣ್ಣೀರುಪಂತ ಗ್ರಾಮದ ಅಲಕ್ಕೆಯ ಸೂರಪ್ಪ ಪೂಜಾರಿ ಅವರ ಮನೆಯಲ್ಲಿ. ನಮ್ಮ ಜೊತೆಗೆ ಸೂರಪ್ಪ ಪೂಜಾರಿ ಅವರಿದ್ದಾರೆ. ಅವ್ರನ್ನ ಮಾತನಾಡಿಸಬೇಕು. ಬಹಳ ಚೆನ್ನಾಗಿ ಅವ್ರು ಮಾತನಾಡ್ತಾ ಹೋಗ್ತಾರೆ. ಆದರೆ ಅವರನ್ನು ತುಳುವಿನಲ್ಲೇ ಮಾತಾಡಿಸ್ಬೇಕು. ಯಾಕಂದರೆ ನಮ್ಮ ಒಂದು ಆಪ್ತತೆ ಬರ್ತದೆ ಅನ್ನುವಂಥ ಕಾರಣಕ್ಕಾಗಿ ಅವರನ್ನು ತುಳುವಿನಲ್ಲೇ ಸಂದರ್ಶನ ಮಾಡ್ತಾ ಹೋಗ್ತೇವೆ. ಸರ್ ನಮಸ್ಕಾರ. ಐತೆ ಮುರಾಣಿ ದಾಯ್ತಾ ಅಂಡು ರಾತ್ರಿ 1 ಗಂಟೆಗೆ ಏರ್ ಫೋನ್ ಮಲ್ತೀನಿ ಅಕ್ಲು ಏರ್ ಒಲ್ಪದಕ್ಕಲು ದಾದ ಪಂಡೇರು ಅಕ್ಕಲೆ ಗುರ್ತದಕ್ಕಲೆ ಅಕ್ಲೆ ಪೊಪ್ಪ ಜೋಕಲ್ನ ಪೊಪ್ಪ ಬರ ದುಂಬು ಉಚ್ಚು ಮುಟ್ಟದ ಇತ್ತಂಡು ಮತ್ತೆ 15 ವರ್ಷ ಅಂಡು ಆ ಜನಕ್ಕಲ ಗುಣವಂತ ಕೊಡ್ತಾನೆ ಅಂಚ ಆ ಗುರ್ತೊಡಕ್ಕೆ ಅಕ್ಲೆಲ್ಲ ಗೊತ್ತುಂಡು ಮಾತೆರೆಗೆಲ್ಲ ಪಬ್ಲಿಕ್ ಉಂಡು ಒಂದು ಮರ್ದು ಬರ್ಪೇರು ವಿಶ್ವಕ್ಕೆ ಮರ್ದು ಬರ್ಪೇರು ಬಾಕಿದಕ್ಕೆ ಮತ್ತೆ ಮರ್ದು ಬರ್ಪೇರು ಮಾತೆರೆಗೆಲ್ಲ ಗೊತ್ತುಂಡು ಪಬ್ಲಿಕ್ ಎಲ್ಲ ಉಂಡು ಅಂಚ ಅಕ್ಲು ಗೊತ್ತ ಸೀದಾ ಇದೆಗೆ ಬತ್ತೇರು ಬತ್ತದು ಸ್ವಲ್ಪ ಕೇಂದ್ರ ವಿಷಯ ಎಂಚ ಎಂಚ ಉಚ್ಚು ಮುಟ್ಟುದುಂಡು ಕೂಡಲೇ ಆತನಾಗ ಇಂಕ್ ಮೂಜಿ ಅನ್ನೋಕ್ಲ ಮರ್ದು ಯಾರು ಬಾರಿ ದಾಯ್ತು ಮಲ್ಪಣದು ಬಾರಿ ಅಲ್ಮಾನ ಅಲ್ತೆ ಆಂಡಲ ಓಲ ಮಕ್ಳಿನ ಕಡಪುಡಲಿಯ ವ್ಯವಸ್ಥೆದಲ್ಲ ಸರಿ ಇದ್ದಿ ಅಂಚ ಏನು ಹೇಳ್ತಾರೆ ಬೊಡ್ಚಿ ತೂಕ ಮರ್ದು ಕೊರ್ಕ ಬುಕ್ಕ ತೂಕ ಅಂಡೆ ಮರ್ದು ಪೂರ ಕೊರಿಯ ಮಾತೆ ಅರ್ಜೆಂಟ್ ಮಕ್ಳು ನೂಲು ಗಟ್ಟಿಯ ಮರ್ದು ಕೊರಿಯ ಪೂರ ಆಯ್ತು ಒಂತ ಪೂರ ಒಂತ ಸುಮಾರು ಒಂತ ಒಂಜಿ ಮೂಜಾರೆ ಗಂಟೆ ಮುಟ್ಟ ಇತ್ತೇರಗಳು 1 ಗಂಟೆ ಬತ್ತನಗಳು ಅಂಚ ಅಕ್ಲಿಗೆ ಪೂರ ಮಾತೆರ್ಲ ಒಂತು ಇತ್ತೇರು ಅಂಚ ಮರ್ದು ಮತ್ತೇನು ಕೊರ್ಲಿಕ್ಕೆ ಒಂತ ಕೇಂದ್ರೇನು ಎಂಚ ಉಂಡಮ್ಮ ಇತ್ತೆ ಎಂಚುಂಡು ಇತ್ತೆ ಎಂಚುಂಡು ಒಂಜಿ ಚೂರು ಕಮ್ಮಿ ಉಂಡು ಒಂದು ಪಣಾರ ಸುರು ಮಲ್ತೇರು ಅಂಚ ಪೂರ ನಾನು ಉಂತದೆ ಒಂತ ಪೂರ ಮರ್ದು ನೋಡು ಕೊರೋನೋಡು ನಾನು ಸರ್ತಿ ಮರ್ದು ಪರ್ಪದ ನಿಕ್ಲೆ ಕಡಪುಣ್ಣ ಬುಕ್ಕರ ನಿಕ್ಲೆ ಮರ್ದು ಮತ್ತೆ ಕೊರ್ಪೆ ಪೋನಾಗ ಇನ್ನು ಪತೋನಿ ಪಂಡೆ ಅಂಚೆ ಮತ್ತೆ ಸುಮಾರು ಕೊಡ್ತು ಆಂಡು ಪೋಣ ಇತ್ತೆಂಚೊಲ್ಲೆ ಇತ್ತೆ ಮರ್ದು ಕೊಡ್ದು ಎದ್ದಿನಾಂಡು ಮರ್ದು ಕೊರ್ದು ಮೂಜಿ ದಿನ ಮರ್ದು ಕೊರ್ದು ಇತ್ತೆ 2 ಜೋಕ್ಲಿಗೆ ಬಾಪು ಮತ್ತೆ ಪೂರ ಕಮ್ಮಿ ಆತ ಸಮಯ ಒಂದು ಸರಿ ಆತಂಡೆ ಬುಕ್ಕ ಒಂಜಿ ಬಾಲೆಗೆ ಒಂಜಿ ಕೈದು ಒಂಜಿ ಬಾಪು ಅಂತ ಉಂಡು ಆತೆ ಬುಕ್ಕ ಸರಿ ಉಳ್ಳೆ ಓ ಹುಚ್ಚು ಐಕ್ ಎಂಚಿನ ಒಂಜಿ ಕಂದಾಡಿ ಹುಚ್ಚು ಕಂದಾಡಿ ಹುಚ್ಚು ಇರೆಗ್ ಈತ ಆಕ್ಲು ಹುಚ್ಚು ಪತದ್ದು ಬತ್ತಿತ್ತಾರೆ ಮತ್ತೆ ಬತ್ತೊಂದತ್ತೆ ಹುಚ್ಚು ಪತೊಂದು ಈರ ಎಂತ ತುಯಿ ಕೂಡ್ಲೆ ಇತ್ತೆ ಒಂಜಿ ಹುಚ್ಚು ಒಂಜಿ ಕಂದಡಿ ಹುಚ್ಚು ಅವಡು ಅತ್ತಂದ ಬೊಕ್ಕೊಂಜಿ ಸರ್ಪೆ ಅವಡು ಅತ್ತಂದ ಬೇತೆ ಪಡು ಐಕ ಹುಚ್ಚುಗೆ ಮರ್ದು ಬೇತೆ ಮರ್ದಿಪ್ಪುಂಡ ಹುಚ್ಚುಗು ಬೇತೆ ಮರ್ದು ಇಪ್ಪುಜಿ ಬೇತೆ ಹುಚ್ಚುಗು ಮರ್ದು ಈ ಸರ್ಪ ಸುತ್ತು ಗಂಡ ಒಂಚೂರು ಕಠಿಣ ಮರ್ದು ಮತ್ತೆ ಮಲ್ಪೋಡು ಆತ ಬೊಕ್ಕ ಹುಚ್ಚುಲೆಗ್ ಮಾತ ವಿಷ ಜಂತುಲೆಗ್ ಮಾತ ಮರ್ದು ಒಂಜೆ ಮರ್ದು ಅಂತ ಬೇತೆ ಇಜ್ಜಿ ಐತಿ ಇತ್ತೆ ರಾತ್ರಿ 1 ಗಂಟೆಗೆ ಬನ್ನಾಗ ಈರೆಗ್ ಆತ ಬೇಗ 2 ಮರ್ದು ಪೂರ ರೆಡಿ ಇಪ್ಪುಂಡು ಆತನ ಏರು ರಪಕ್ಕ ಈರೆಗ್ ಒಟ್ಟುಗು ಹೆಲ್ಪ್ ಮಲ್ತೀನಿ ಏರು ಹೆಲ್ಪ್ ಮಾಡ್ತೀನಿ ಮಗೇನು ಐತೆ ಹೆಲ್ಪ್ ಮಲ್ಪರ ಅಂಚ ಪಾರ ಗೊತ್ತ ಆಪುಂಡ ಪಪ್ಪ ಆತ ದೂರ ಮುತ್ತೆ ಪೋನಾಗ ದಾನೆಲ್ಲ ಅವು ಇರು ಕೊರ್ಲೆ ಮರ್ದು ಒಂಡೆ ಅಂಚ ಕೊರಿಯನ್ ತೊಂದರೆ ಅಜ್ಜಿ ಕುರ್ನೆಟ್ ಓಕೆ ಅಕ್ಲೆ ಕಾಲ್ ಬೂರ ಮಲ್ದೇರ ಅಕ್ಲೆ ಕಾಲ್ ಮಲ್ತೊಂದು ಕೋಡೆಲ್ಲ ಬತ್ತಿತ್ತೀರು ಕೋಡೆಲ್ಲ ಬತ್ತಿತ್ತೀರು ಕೋಡೆ ಒಂಜಿ ಕುಡ ಮರ್ದು ಮತ್ತೆ ಅವರ ಮರ್ದು ಕೊರಡು ನನ್ನ ಇರು ಪಿರೋರ ಇರೆ ಮರ್ದು ಕೊರಡು ಪಿರೋ ಎನ್ಕಲ್ ನೂಲು ಮತ್ತೆ ಎಂಕಲ್ ಬಾಪ್ ಕೈ ಮತ್ತ ಬಾತಂಡು ಅಂಚ ನೂಲು ಕಟ್ತಾ ಪಿರ ಇರು ನೂಲು ಕಟ್ಟೋಡು ಅಂಡೇರು
ಕೂಡ ಪಿರ ನೂಲು ಕಟ್ಟಿಯಾನೆ ಪಿರ ನೂಲು ಕೊರದು ಕೂಡ ಮರ್ದು ಮಾತ ಕೊರದು ಕೂಡ ಏನೇ ಮರ್ದು ಅರೆತ್ತದು ಕೂಡ ಮಾತ ಪೂಜಿದು ಕಡಪಡಿ ಆ ಥರ ತನಕ ಕೊಂಚ ಬಾಲೆ ಪಂಡು ಇತ್ತೆಂಚೊಂಡಮ್ಮ ಕೇರಿ ಸುಮಾರು ಪೊರ್ತು ಇತ್ತೇರು ಎಂಚೊಂಡಮ್ಮ ಇತ್ತೆ ನೀನು ಎಂಚಾಂಡಿತ್ತೆ ಇತ್ತೆ ಕಮ್ಮಿ ಅಂಡ ಇರ್ನ ಇತ್ತೆ ಮರ್ದು ಪೂಜಿ ಬುಕ್ಕ ಅಂತ ಬರ್ತದ ಕಮ್ಮಿ ಅಂದಿತ್ತೆ ಅಂಡೇರು ಅಂಚೆ ಸುಮಾರು ಪೊರ್ತು ಇತ್ತೇರು ಪಾತೆರ್ದು ಮಾತ ಪೋಯಿನಾಕ್ಲು ಇರಡ ಐಕ್ ಬೋಡ ಮಾಡ್ದು ರೆಡಿ ಇಪ್ಪುಂಡ ಇಲ್ಲ ಅವು ರೆಡಿ ಇಪ್ಪುಂಡು ರೆಡಿ ಇಪ್ಪುಂಡು ಐಕ್ ಬೋಡೈನ ರೆಡಿ ಇಜ್ಜಿಂಡ ಐಕ್ ಮತ ಓದು ಬತ್ತದ ಒಲ್ತನ್ಲ ಕೊಡ್ತದೆ ಅವು ದುಂಬು ಮತ ಅಂಚ ಇತ್ತುಂಡು ಓದು ಇತ್ತ ಗುಡ್ಡೆಡ್ ಮರ್ದಜ್ಜಿ ಮರ್ದು ಅವು ತಿಕ್ಕುಜಿ ಐತ ನಮ್ಮ ಕ್ರಯಾಗೆ ಉಂಡ್ರು ಕ್ರಾಯಗ್ ಬಂಡ ಓಲ್ಪಾರ್ದು ಅವು ಪುತ್ತೂರು ತಿಕ್ಕೊಂಡು ಬೊಕ್ಕ ಬರ್ಡ್ಲ ತಿಕ್ಕೊಂಡು ಒಂಜಿ ಗೊಡ್ಡು ಅವು ಇಂಚಿನ ಮತ್ತೆ ಇಂಚಿನ ಉಂಡು ಪೂರ ಬರೆದು ಉಂಡಲ್ಪ ಮರ್ದದ ಅಂತೂ ಪುದಾರು ಉಂಡಲ್ಪ ಆತೆ ಮಾತವಕ್ಕಿಲ್ಲ ಮಿಶ್ರಣ ಮಲ್ಪುಣ ಪೂರ ಇರೆ ಮಿಶ್ರಣ ಮಲ್ಪುಣ ಯಾನೆ ಮಾತ ಮಲ್ಪುಡು ಯಾನೆ ಇತ್ತೆ ಒಟ್ಟು 40 ವರ್ಷದಿಂಚಿ ಒಂಜಿ ಮರ್ದು ಕೊರೊಂದುಲ್ಲ 40 ವರ್ಷದಿಂಚಿ ಮರ್ದು ಕೊರೊಂದುಲ್ಲೆ ಹಾ ಇತ್ತೆ ಮುರಾಣಿ ಒರೋನೆ ಇತ್ತೆ ಪ್ರಾಯ ಆಯ್ತು ಇತ್ತೆ 76 ಮುರಾಣಿ 3 ಜನ ಒರೋನೆ ಬನ್ನಾಗ ಗಡಿಬಿಡಿ ಆಯ್ತಾರ ಗಡಿಬಿಡಿ ಮೇಲೆ ಆತಜಿ ಆಡ ಒಂಜಿ ಇಂದು ಆಪುಂಡು ಚಿಂತನೆ ಮೂಜಿ ಜೋಕ್ಲೆಗ್ಲಂದು ಅಂಡೆ ಅಂಚೆ ಆಪುಂಡು ಪೊಡಿಗ್ಯಾಂಡ್ ಚೂರು ಪೊಡಿಗ್ಯಾಂಡ್ ಈರು ದೇವರನ್ನ ದೈವಲ ನಂಬುದು ಮಾಡ್ದು ನಂಬುದು ಕೊರ್ಪುಂಡು ಅಂದೆ ಒಂಜಿ ಗುಳಿಗಾಂಡ್ ಒಂಜಿ ನಂಬುದು ಕೊರ್ಪುಂಡು ಐಕ್ ಕೋರಿಯ ಒಂದು ಮತ್ತ ಕೊರ್ಪು ಇತ್ತ ದುಡ್ಡು ಕೊರ್ಪುಂಡು ಮಾತ ಏತೊಂದು ಪಣ್ಪುಜಿ ದುಡ್ಡು ಏತು ನಿಕ್ಕಲೆ ಖುಷಿ ಬತ್ತನ ಕೊರ್ಲೆ ಅನ್ಪಣತೆ ದುಡ್ಡು ಏನು ನಿಕ್ ಆತು ಕೊರ್ಲೆ ಈತು ಕೊರ್ಲೆ ಅಂತ ಅನ್ಪುಜಿ ಇತ್ತೆ ಆ ದುಡ್ಡು ಮತ್ತು ದೀಡೊಂದು ಒಂಜಿ ಬೂತೋಗು ಮಲ್ಲ ಐದು ಗಮ್ಮತ್ತು ಮಲ್ಪೆರಂಡು ವರ್ಷೋಡು ವರ ಐಕ್ ಮಾತೆರೆಲ್ಲ ಪೂರ ಬರ್ರ ಉಂಡದು ನಿರಾರತ್ತೆ ಮಾತೆ ಬರ್ರ ಉಂಡದು ಈ ಉಚ್ಚು ಮುಟ್ಟುಂಡು ಅಕ್ಲೇನು ಮಾತ ಅಕ್ಲೇನು ಎಲ್ಲ ಬರ್ರ ಉಂಡದು ಅಕ್ಲೇಗ್ಲು ಒಂಜಿ ಕೋರಿ ಮಾತ ಕೊರ್ಪೇರು ಅಕ್ಲು ಎಲ್ಲ ಒಂಜಿ ಈ ಉಚ್ಚು ಮುಟ್ಟುಂಡು ಅಕ್ಲೆಲ್ಲ ಪಂಡಂಡ ಅಕ್ಲೆಲ್ಲ ಕೋರಿ ಒಂಜಿ ಕೊರ್ಪೇರು ಅಕ್ಲೇಗ್ಲ ಒಂಜಿ ಆಗೆಲ್ ಬಂದು ಒಂಜಿ ಕೊಡ್ರುಂಡು ಅಕ್ಲೇಗ್ ಅಂಚೆ ಬತ್ತನ ಅಕ್ಲಿ ಅಂಚೆ ಒಣಸೆಲ್ಲ ಕೊರ್ಪುಂಡು ಮಾತ ಆಗೆಲ್ ಒಣಸ್ ಪೂರ ಕೊಡ್ಪುಣು ಓಕೆ ಇತ್ತೆ ಒಂಜಿ ಉಚ್ಚು ತುಚ್ಚುನ ಅಂದ್ ಪನ್ನಗ ನಿಕ್ಲೆಗ್ ಉಚ್ಚು ಒವ್ವುಂದು ಗೊತ್ತಾಯರೆ ಉಚ್ಚು ತೂವೋಡ ಅತ್ತಂಡ ಐತ ಕೂಲಿ ಕಂತನೇನು ತೂದೆ ಎಂದುವೇ ಉಚ್ಚು ಒಂದು ಬಣ್ಣದ ಗೊತ್ತಾಪುಂಡ ಅಂಚಾಪಜಿ ಕೂಲಿ ತೂದು ಉಚ್ಚು ವರಾಪಜಿ ಒಂಜಿ ಅಕ್ಲೇಟ ಕೇನೋಡು ಎಂಚಿನ ಉಚ್ಚು ಆ ಕಲ್ಲರ್ ಉಂಡು ದಾಯ್ತ ಎಂದೆ ಬೊಕ್ಕ ಮರಿಯ ಎಂಚಿನದು ಸ್ವಷ್ಟ ಪಾನೋಡು ನಿಕ್ಲೆ ಇತ್ತ ಮರಿ ಎಲ್ಲ ರಾತ್ರಿ ಎದ್ದ ಹೊರತುಂಡು ಮರಿಯಿಂದ ತುಚ್ಚಿಂಡ ಎಂಕಲ ತೊಂಜಿ ಅಕ್ಕ ಪಂಡ ಅವು ಬಾರಿ ಕಠಿಣ ದಂಧತ್ತೆ ಅವು ಜೋರು ವಿಷ ಉಂಟು ಐಕ್ ಆಸ್ಪತ್ರೆಗೆ ಹೋದು ಇಂಜೆಕ್ಷನ್ ಕೊರ್ಪಣ್ಣ ಇದ್ದೆ ನಿಕ್ಲೆ ಅಂದ್ ಪಂಪುಣೆ ಅಂಚ ಆಂಡಲ ಒಂಜಿ ಜನ ಪಂಡ ತೆಗಡ ಪಂಡಿ ಬುಕ್ಕಣ 4 ದಿನ ಬುಕ್ಕಣೆ ಮಣ್ಣಕ್ಲ ಅವು ಹಂಚಿದ ಒಂಜಿ ಜನ ದಾನ ಉಚ್ಚುನು ಉಂದು ಕೊಡ್ತೇರು ಮದ್ದು ಕೊರಿಯನು ಉಚ್ಚು ಎಂಚಿನ ಅವು ಒಂಜಿ ಉಚ್ಚು ಕಂದಾಡಿ ಮಣ್ಣಾರಸರು ಅಂತೇರು ಯಾ ಪಂಡ ಎಂಚತ್ತು ಅವು ಕಂದಾಡಿ ಹತ್ತು ಇಂದ ಪುಣೆಂಕ್ ಅಂದೆ ಅಂದೆ ಕಂದಾಡಿ ಅಂದು ಅಂಡೇರು ಅಕ್ಲಂಚ ಅಂದು ಅಣ್ಣಗೆ ಎಲ್ಲ ಕದ್ದ ಒತ್ತೊಂಡೆ ಮರ್ದು ಕೊರಿಯ ಮರ್ದು ಹೊತ್ತು ಬುಕ್ಕ 2 ಸರ್ತಿ 3 ಸರ್ತಿ ಬತ್ತೇರು ಗುಡ್ಡ ಬೊಕ್ಕ ಬಂಡೇರ ಅವು ಬಣತ್ತ ಅಲ್ಪ ಹುಚ್ಚು ಮುಟ್ಟುಣಿ ಮರಿ ಅಂತೇರು ಅವಳು ಮಲ್ಲೆತ್ತ ಅಂಡತ್ತ ಗುಣ್ಣ ಅಂಡತ್ತ ಇತ್ತೆ ಈತ ಮಡ್ದು ಕೊರ್ರೆ ಶುರು ಮಲ್ತು 40 ವರ್ಷ ಅಂಡು 40 ವರ್ಷಡು ಏತ್ ಜನಕ ಮಡ್ದು ಕೊರ್ದಿಪ್ಪರು 40 ವರ್ಷಡು ಅಲ್ಲಂಜಿ ಮರ್ದು ಬಂಡ ಬಾಕಿ ಮರ್ದಲ ಪೂರ ಸೇರಿದು ಉಚ್ಚು ತುಚ್ಚುನತ್ತು ಮಾತಾಡಕ ಸಾಧಾರಣ 1000 ಮಿತ್ತಾವು 1000 ಮಿತ್ತಾವು ಒಯ್ಕ್ ಮಾತ ಮರ್ದು ಕೊರ್ಪ ಏನು ಒಂಜಿ ಉಚ್ಚು ತುಚ್ಚುನೆ ಕಾಂಡೆ ಬುಕ್ಕೊಂಜಿ ಸೋಂಕು ಪೆಟ್ಟು ತಿಕ್ಕುನ ಅವು ಮಲ್ಲ ಕಠಿಣ ಸೋಂಕು ಪೆಟ್ಟು ತಿಕ್ಕುನ ಮಗುರ್ನೇ ಏನು ಇತ್ತ ಕಡು ಕುಡ್ಲ ಹೊಂಡತ್ತ ಅವಲ್ಲ ಸೋಂಕು ಪೆಟ್ಟು ತಿಕ್ಕಿನ ಅಂಚೆನೆ ಅವು ಬಾರಿ ಮಲ್ಲ ಒಂದು ಸೋಂಕು ಐಕ್ ಕೊರ್ಪುಂಡು ಬೊಕ್ಕ ಉಗುರು ಸುತ್ತ ಕೊರ್ಪುಂಡು ಬೊಕ್ಕ ಬಾಪುಲೆ ಮಾತ ಈ ಮಂಡ್ಯ ಬಾಪು ಪಿಲಿ ಬಾಪು ಅನ್ಪೇರು ಅಂತ ಐಕ್ ಕೊರ್ಪುಂಡು ಬೊಕ್ಕ ಕೆಲವು ಅವು ಮತ್ತೆ ಒಂದು ಮತ್ತೆ ಕೊರ್ಪುಂಡು ಪೂರ ಕೆಲವು ಮುರಾಣಿ ಸೋಂಕು ಒಂದು ಬಂಡದಾಯ್ತು ಸೋಂಕು ಬಂಡ ಐಕ್ ಪನ್ಪೇರು ಇತ್ತೆ ನಮ್ಮ ಮೂಲು
ನಮ್ಮ ಮತ ಅನ್ಕೊಂಡು ಸೋಂಕು ಪೆಟ್ಟುದಂತ ಕೆಲವ ಇತ್ತ ಹಾಟ್ ಬಾಯಿಲ್ ಪೇರು ಐಕ್ ಎಂಕಲ್ ಅನ್ಪುಣ ದುಂಬು ಗೊಲಿಗನ ಪೆಟ್ಟುಂದು ಅಂಚ ಗೊಲಿಗನ ಪೆಟ್ಟು ಅನ್ಪುಣ ಎಂಕಲ ತುಳುಟ್ಟು ಐನೆ ಐಕ್ ಸೋಂಕುದ ಮರ್ದು ಪಾಡ್ದು ಮಾತ್ರೆ ಮರ್ದು ಐಕ್ ಪರ್ಪಾವಡು ಪರ್ಪುಜಿ ಕೆಲವು ಬಾಯಿ ಅಡೆಯೋದು ಇಪ್ಪುಂಡು ಬೊಕ್ಕ ಬಾಯಿನ ಕತ್ತಿದ ಕಡೆ ಪಾಡ್ದು ತೆಗಿತದೆ ಐನ ಬಂಜಿ ಕುರ್ಪುಣ ಅವು ಬಂಜಿಗೆ ಹೋಯ್ತುಂಟು ಐ ಬದುಕಿಂದ ಲೆಕ್ಕ ಬದುಕುವೆ ನಿಗಂಟೆ ಬದುಕುವೆ ನೆತ್ತೆರೆಗೆ ಹಾಕೊಂಡು ಬಡ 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 ನೆತ್ತೆರೆಗೆ ಹಾಕುವ ಬರ್ತದೆ ಇಂಚ ಒಂಜಿ ಸಿಟ್ರಿ ಅಲ್ಪ ನೆತ್ತೆರೆ ಶಾಡಿಗೆ ಬತ್ತಿ ಬತ್ತಿಲಿಕೊಂಡು ನೆತ್ತೆರೆ ಬುಳ್ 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 ಕಕ್ಕಿನ ಈಟಿತ್ ಮಲ್ಲ ಗಿಟ ಇಟ್ಟದ ಲೆಕ್ಕ ಆ ತನಕ ಪಾರ್ವತನ ಹೊಂಜು ಎಂಕ್ಲಡಿ ಕಂದಾನ್ಯಾಗ ಅಂಚೆ ಇಂಚ ಹಣ್ಣು ಅಲ್ಲಿ ನೆತ್ತೆರೆಗೆ ಹಾಕಿದ್ದು ಊದಿರು ಮೀ ಹೊರ ಬರ ಮಾತ್ರ ಮುಖಂಬೇರು ಮಾತ್ರ ಮರ್ದು ಮಾತ್ರ ಬರ್ತಂದು ಪೋಯರು ಪೋತು ಮಾತ್ರ ಮರ್ದು ಮಾತ್ರ ಹೊರಿಯರು ಅಪ್ಪೆ ಅಂತ ಮರ್ದು ಹೊರಿಯರು ಮರ್ದು ಹೊರದು ಉಂತ ಹೊರತು ಸುಮಾರು ಹೊರತದ್ದು ಆಂಜೋಳು ಲಕ್ಕಂಡ್ರು ಇದು ಈರು ಈ ಮರ್ದ್ ಕಲ್ತಿ ನೀರ್ನ ಅಪ್ಪೆಲ್ಲ ಅಮ್ಮ ನನ್ನ ಅಪ್ಪೆ ಏರು ನಿಕ್ಲೆಟ್ ಅಮ್ಮ ಈರ್ನ ಪೊಪ್ಪನ ಅತ್ತ ಅಮ್ಮನ ಅಮ್ಮ ಅಮ್ಮ ಆರು ಪಪ್ಪ ಒಂದು ಸೊಂಕದ ಮರ್ದು ಬುಕ್ಕ ನೂಲು ಕಟ್ಟುಣ ಮತ್ತು ತಡ್ಡೆ ಕಟ್ಟುಣ ಹುಚ್ಚು ಮುಟ್ಟುಂಡ ತಡ್ಡೆ ಕಟ್ಟುಣ ಅವು ಮತ್ತು ಆರು ಮಾಡ್ಬಿದ್ದಾರೆ ಇದು ಹುಚ್ಚು ತುಚ್ಚಿಂಡ ಫಸ್ಟ್ ಹಾಕ್ಲ ಇಲ್ಲ ಲಕ್ಕಲ್ ದಾದ ಮಾಡ್ಬಿಡು ಫಸ್ಟ್ ಇಲ್ಲ ನಕ್ಲು ಸೀದಾ ಐಕ ಕಟ್ಟವಾಡೋಡು ಅಪ್ಪಗನೆ ಕಟವಾಡು ಓಲ್ ಓಲು ಎಂಚ ಐತೆ ಒಂಜಿ ಏನ ಕಾರ್ಗ ತುಚ್ಚಿ ನೋನ್ಕ ಕಾರ್ಗ ತುಚ್ಚಿನ ಎಂಚ ಹುಚ್ಚು ಇದೇ ಮುಟ್ಟುಂಡ ಇದೇ ಟೈಟ್ ಮಂತ್ ಮಾಡೋಡು ಟೈಟ್ ಕಟ್ಟೋಡು ಒಯ್ತು ಕಟ್ಟಂಡ ಎಡ್ಡೆ ವಾ ಬಲ್ಲಡು ಬಲ್ಲಡೆ ಕಟ್ಟಂಡ ಕುಂಟು ದಾರುವ ತುಂಡು ಮಂತು ಕಟ್ಟಂಡ್ಲಾವು ದುಂಬು ಮತ್ತು ಕೆಲವು ನಾಲೆಜ್ಜಿಂದ ಬೈಕ್ ತಂದೇನು ನಾಲ್ತದ್ದು ಕಟ್ಟಿದ್ದೇರು ಅವು ಬಂಡ ವಿಷಮಿತ್ತು ಬಾರ ಬಲ್ಲಿಂದ ವಿಷಮಿತ್ತು ಬಾರ ಬಲ್ಲಿಂದ ಅಂಚ ಐದು ಕವಿ ಮರ್ದು ಮತ್ತ ಕೊಡ್ದಾದ್ ಮತ್ತ ಇನ್ನು ನೆತ್ತಿರು ಮತ್ತ ದೆತ್ತದು ಕ್ಲೀನ್ ಮಲ್ತ ನಾ ವಿಶ್ವಾಸ ಧಾರಣ ಪೋಪುಣ್ ಪೇರು ಅಂಚ ಐಕ್ ಓಡದು ಇತ್ತೆ ಕೆಲವು ದಕ್ಲೆಗೆ ಇರು ಕೆಲವು ಮರ್ದು ಕೊಡ್ತಾರಿಗೆ ಅವು ಇರೆಗೆ ಕ್ಯಾನ್ಸರ್ ಒಂದು ಗೊತ್ತುಂಡ ಅದು ಗೊತ್ತು ಜಗೊತ್ತು ಅಂಡ ಅಂಚಿತ್ತಿನ ಕೆಲವು ಸ್ತನ ಕ್ಯಾನ್ಸರ್ ಅಂದಿತ್ತೆ ಮಿರತ ಸಮಸ್ಯೆ ಏನಾಗ್ಲು ಬತ್ತಿತ್ತೇರಿಗೆ ಅಂದವು ಅಂತ ಎಂಜಿನವು ಅವು ಕ್ಯಾನ್ಸರ್ ಅಂದ್ ಏರು ಅವು ದಾದ ಘಟನೆ ದಾದ ಅಕ್ಕ ಮೀರೆ ಬಾತ ಸುರುಟು ದೂರ ಓಪಣ ಅಂತ ಕೇನೊಂದುಳ್ಳೆ ನಾಲ್ಕು ಒಪ್ಪಿರಿ ಆಸ್ಪತ್ರೆ ದಿನವಳ ಎಂಗಳ ಒಂದು ಉಬಾರ್ಗೆ ಓಪಣ ಅಕ್ಕೆ ಲಾಸ್ಟ್ ಬತ್ತು ಜೋರು ಆಗಿಬಿಟ್ಟು ಕೈಡೆ ಬತ್ತೆ ಬಂದೆ ಚೆಂಚೆ ತಡೆ ಪೂಜೆ ಅಲ್ಲಿ ತಾನೇ ಅಂದೇರು ನನ್ನ ಕಟ್ಟು ಮಲ್ಪೋಡು ಮೀರೇನು ಈಗ ನಾಪೂಜ ಖಂಡಿತ ಅಂತ ಅಂದೇರು ಅಂಚೆ ಅಸಲು ಪಾರ್ವತಿ ಇಡೆಗೆ ಬುಕ್ಕ ಇದೆ ಮರ್ದು ಮಾತದ್ದು ಕೊರಿಯ ಆನೆ ಕೊರಿಯ ಮನದಾನೆ ಬುಕ್ಕ ಬುಕ್ಕ ಸರಾಗಿ ಮರ್ದು ಒಂಜೇಲಿ ಮದ್ದಿನೊಟ್ಟು 10-12 ದಿನೊಟ್ಟು ಕೊರಿಯ ಒಂಜೇನು ಗುಣ ದುಂಬು ಇರ್ನ ಪೊಪ್ಪ ಅಮ್ಮ ಈ ಮರ್ದದ ಬೇರ್ಗೆ ಒಯ್ಟೆ ಹೋಗಿದ್ದಾರೆ ನೆಟ್ ಇಡೀ ಪೋಂತೀರ ಅಂದಾರು ಇದೀಕ ಪೋಂದಿತ್ತಿರು ಮತ್ತೆ ನಾಡೊಂದು ಏರ್ಲ ಬತ್ತಂಡ ದಾಯ್ತೆ ಕಲ್ಲ ಬತ್ತೇರ್ನ ಬೇರೆ ಗುಡ್ಡಗೆ ಪೋಮಣ ಒಂದು ಅತ್ತ ಕೆಲವು ಟೈಮ್ ಮಾಡಿ ಇಪ್ಪುಂಡು ಕೆಲವು ಟೈಮ್ ಮಾಡಿ ಇಜ್ಜಿಂಡ ಪೋಪಿದೇರು ಪೋದೆದ ಬೊಕ್ಕ ಮಲ್ತು ಕೊರ್ಪುಂಡು ಇತ್ತೆ ಗುಡ್ಡೆಡು ಪೂರ ತಿಕ್ಕುಂಡ ಇತ್ತೆ ಗುಡ್ಡೆಡು ಇಜ್ಜಿ ಗುಡ್ಡೆನೆ ಇಜ್ಜಿ ಅಂಡ ಆಯ್ತಾ ಗುಡ್ಡೆಡು ತಿಕ್ಕರೆ ಗುಡ್ಡೆನೆ ಇಜ್ಜದ ಗುಡ್ಡೆನೆ ಪೂರ ಗುಡ್ಡೆನೆ ಇಜ್ಜಿತ್ತೆ ಓಲ್ಲ ಮಂಚಿನೊಂದು ಇಜ್ಜಿತ್ತೆ ಪೂರ ಇತ್ತನೆ ಕಾಡು ಗುಡ್ಡೆ ತೋಟ ಈಟೇರಿಗೆ ಸುಮಾರು ಮರ್ದು ಕೊರ್ರೆ ಕಷ್ಟ ಅಪ್ಪಜ ಈ ಗುಡ್ಡೆಜ್ಜಿ ಅತ್ತಂದಂಡ ಬೋಡಾಯಿನ ಬೇರೆ ದಿಕ್ಕುಜಿ ಅಂಚಾನಾಗ ಕೊಂಡು ಆಯ್ತಾ ಒಂಜಿ ಬಾಗೆತ್ತ ಬೇರೆಗೆ 2,000 ರೂಪಾಯಿ 1 ಕಿಲೋಕ್ಕೂ ಒಂಜಿ ಬುಕ್ಕೊಂಜಿ ಬಾಗೆತ್ತ ಬೇರೆಗೆ 1,000 ಎನ್ಮಾನೋದು ಬುಕ್ಕೊಂಜಿ ಬಾಗೆತ್ತ ಬೇರೆಗೆ 1,000 ಹಾಜಿನೋದು ಬುಕ್ಕೊಂಜಿ ಬಾಗೆತ್ತ ಬೇರೆಗೆ 1,000 ಒರ್ಮನೋದು ಎನ್ಮಾನೋದು ಇಂಚ ಮಾತ ಉಂಟು ಈತ ಮಾತದ ಹೊತ್ತದು ನಿಖಲ್ ಕೊರ್ನವು ಎಂಕ ಯಾವ ಒಂದು ಅನ್ಪರ ಇರು ಅವು ಅಂಚೆನೆ ಅನ್ಪುಣ ಲೈಕ್ ಮತ್ತೆ ಪನ್ಪೂಜೆ ಪನ್ಪೂಜಾರ ಅಂಚೆನೆ ಆನಿಡ್ದಿಂಚೆನ ಅಂಚನೆ ದುಡ್ಡು ಐತೆ ಅಂಚೆ ಪನ್ಪುಂಡ ನಾತು ಕೊರ್ಲೆ ಇತ್ತು ಕೊರ್ಲೆ ಅಂದ ಐತಲ್ಲ ದುಡ್ಡು ಅಂತದಲ್ಲಿ ಅಂಡ ಬೊಡ್ಚಿ ಅಂಚಿನ ದುಡ್ಡು ಅಂಚ ಇತೆ ಉಚ್ಚು ತುಚ್ಚಿಂಡ ಆ ಇರ್ನ ಮರ್ದೆ ತೊಂಡಿರು ಇಲ್ಲಲ್ಬೋದು ಜಿತ್ತಂಡ ಜೆತ್ತಂಡ ಆಯ್ತು ಜೆತ್ತಂಡ ಅಡ್ಡ ಜೆಪ್ಪರ ಜೆತ್ತಂಡ ವಿಷ ಜೆಪ್ಪರ ಬಲ್ಲಿ ಬಲ್ಲಿ ಏತು ಗಂಟೆ ಜೆಪ್ಪರಲ್ಲಿ ಒಂಜಿ 2-3 ಗಂಟೆ ಉಂಟ ಜೆಪ್ಪರ ಬಲ್ಲಿ ಅವು ಕುರ್ಸುಡು ಕುಲೊಂದು ಪಾತೆರೊಂದು ಜನಕ್ಲೆಡ ಪಾತೆರೊಂದ ಕುಲ್ಲೋಡು
ಪಾತೆರೊಡೆ ಪಾತೆರೊಂದು ಕುಲ್ಲೋಡು ಆಕ್ಟಿವ್ ಅದಿಪೋಡು ಅಂದೆ ಅಂದೆ ಇತ್ತೆ ಆಸ್ಪತ್ರೆ ಪಂಡ ರಪ್ಪ ಬದ್ದು ಜಬ್ಡ ಬೇರೆ ಐಸಿಯುಡು ಅವು ಜಪ್ಪಡ ಬೇರು ಕೆಲ ದಾಖಲೆ ಜಪ್ಪಡ ಅದಕ್ಕೆ ಮರ್ದು ಮಾತ ಸರಿಗಟ್ಟ ಆಪುಜಿ ಮುಕ್ಕದಾಯ್ತು ಅನ್ಪಣ ದೇವಾಲ ಅವರ ಆಸ್ಪತ್ರೆ ಬಲ್ಲಂಜದಾರ ಸೀದಾ ಪೋಯ್ರು போயினார் சீதை போது ಅಲ್ಲಿ ಅಡ್ಮಿಂಟ್ ಆಯ್ರು ಅಡ್ಮಿಂಟ್ ಆದ 24,000 ರೂಪಾಯಿ ಅನ್ರಿ ಮೂಜಿ 4 ದಿನ ಒಟ್ಟಲ್ಲಿ 4 ದಿನ ನನ್ನ ಪೋಲೆ ನಿಖಿಲ ಗುಣಾಂಡು ಬಂಡೆ ಅವು ಆಪುಂಡು ನನ್ನ ಸರಿ ಆಪುಂಡು ಅಲ್ಲಿ ಒಳ್ಳೆ ಅಂಡೆ ಅಕ್ಲು ಬತ್ತೇರು ಬತ್ತದ ಮೂಲ ಆಂಜೆಗೆ ನಡಪ್ಪರ್ನೇ ಆಪುಜಿ ನಾನು ಅಂತಲ್ಲ ಆಪುಜಿ ಕುಲ್ಲಿನಲ್ಲೇ ಅಂಚಿ ಇಂಚಿ 11 ಬೋಡತ್ತೆ ಒಳ್ಳೆ ಪಡಿಕೆ ಪರ್ಲ ಪರ್ಲ ಏರ ಪಂಡೇರಿ ಇದೆಗೆ ಸೂರಪ್ಪ ನಡೆಯವರ ಪೋಲೆ ಅಂದ ಅಂಚ ಬಣ್ಣಕ ಓ ಅಲ್ಲ ಕೈ 11 ರೂಪಾಯಿ ಕೈ 11 ರೂಪಾಯಿ ಕೈ 11 ಹತ್ತದು ಆಯ್ತಾನೆ ಅವು ವಿಷ ಮುಟ್ಟದ್ದು ವಿಷ ಏಪ ಇತ್ತೆ ಮುಟ್ಟಿನ 10 ಮುಟ್ಟದ್ದು ದಿನಾಂಡು ಉಕ ಅವು ಆಸ್ಪತ್ರೆ ಹೋದಿತ್ತು ಎಂಕಲಿಗ ಕಮ್ಮಿ ಆಂಡು ಅಂಡೇರು ಅಂಚ ಪಿರ ಬಿಡಿಯರು ಎಂಕ್ಲೆ ಬಿಡಿಯರು ಅಂಚ ನಡಪರ ಬಜಿತ್ತೆ ಅಂಚ ಕೂಡ ಮತ್ತೆ ಕುಲ್ಲ ಅದು ಪೂರ ಕ್ಲೀನ್ ಮಲ್ತಾನೆ ಇನ್ನು ಐನೆ ನೆನ್ನ ಗಡ್ಡಿನ ಉಚ್ಚಿದ ಗಡ್ಡಿನ ಮಾತ್ರ ಕ್ಲೀನ್ ಮಲ್ತದ್ದು ಐಕೆ ಬೊಡೈನಾತು ಐಕೆ ಮರ್ದು ಮಾತ ಬೇತೇನ ಕೊರ್ದು ಐನ ಕಪ್ಪು ಇಪ್ಪುಂಡು ಒಂಜಿ ಕಪ್ಪು ವಿಷತ ಅಂಶ ಒಂಜಿ ಕಪ್ಪು ಇಪ್ಪುಂಡು ಉಳಾಯಿ ಆ ವಿಷತ ಅಂಶನು ಏನು ಸೂಜಿಡು ಮಾತ ಪೂರ ದೆತ್ತದು ಕೂಡ ಐಕೆ ಮರ್ದು ಮಾತ ಕೊಡಿ ಆಂಜವು ಸಾಧಾರಣ ನಡ್ತಂದು ಪೋಂಡು ಎಲ್ಲಂಜಿ ಬರ್ಪೆ ಅಂದ್ರೆ ಅಡ್ಡೆ ನಾನು ಬತ್ತಂಡು ಅವು ಬತ್ತಂಡು ಏರ್ಲ ರಿಕ್ಷಾಡು ಮಾತ್ರ ಬತ್ತಂಡ ನಾನು ಇಂತಾರೆ ಜವ್ವೆ ಬತ್ತಂಡು ವಾಲ್ಪಡ್ದ ಸೀದಾ ನಡ್ತಂದು ಬತ್ತಂಡು ಸೀದಾ ಅಂಚ ಗುಣಾತನನ್ನ ನಾನು ಒಂಚೂರು ಮರ್ದು ಬರಲಿ ಅಂಚ ಆಸ್ಪತ್ರೆದವು ಆಪುಂಡು ಆ ಒಂದದಾನೆ ಅವು ಇಂಜೆಕ್ಷನ್ದ ಪವರ್ಡ್ ಮಾತ ಆಪುಂಡು ಇಂಜೆಕ್ಷನ್ದ ಪವರ್ಡ್ ಬೊಕ್ಕ ಇಂಚ ಮಾತ ಒರಿಪುಂಡು ಅಂಟು ಕೆಲವು ಆಸ್ಪತ್ರೆ ಅಂಚ ಮಾತ ಇತ್ತೆ ದುಂಬು ವಾಹನ ಇಜ್ಜಂಡು ಪೋಯಾರ ವ್ಯವಸ್ಥೆ ಇಜ್ಜಂಡು ಅಪಗ ನಾಟಿ ವೈದ್ಯರು ನಿಕ್ಲೆ ಏತೋ ಜಂತ ಜೀವರಿಪದರು ಅಂದಾಜಿ ಜೀವರಿಪೇನೆಲ್ಲ 1000 ಅರಿಪ್ಪು ಇದು ಸುಮಾರು ಘಟನೆ ನೆನಪು ಮುನ್ಪೊಂಜಿ ಒಂಜಿ ಗೌಡ್ರನ ಮಗಲೇ ಅದೇ ವಿಷಯ ಉಂಟುಂಡು ಅದಕ್ಕೆ ಮೂಲ ಮರ್ದು ಮಾತ ಕೊರಿಯರು ನನ್ನ ಜಪ್ಪುಡ ಅಲ್ಲ ಜಪ್ಪರ ಬಲ್ಲಿ ಬನ್ಲೆ ಅಂತ ಜಪ್ಪಡ ಹೊಡ್ಚಿ ಕುಲೊಂದು ನಿಕ್ಲು ಪಾತೆರೊಂದು 4-5 ಜನ ಕುಲೊಂದು ಪಾತೆರೊಂದು ಕುಲ್ಲುಲೆ ಅಂತೇನೆ ಆ ಪೊಂಜೋ ಪೋತು ಜೆತ್ತುನಕ್ಕೆ ಪಿರ ಏರ್ದು ಪಿರ ಬಾರು ಆತೇರು ಪೊಂಜೆಗೂ ಕೂಡ ಮತ್ತೆ ಜನಲೆಕ್ಕ ಆತಂದು ಜೋರು ಆತಂದು ಕೂಡ ಹೋದು ಮದ್ದು ಮಾತ ಕೊಟ್ಟು ನನ್ನ ಜಪ್ಪರ ಬಲ್ಲಿ ಏನು ಒಂತ ಹೊರತು ಜಪ್ಪೊಡ್ಚಿಂದ ಬಂದದ ಅವು ನನ್ನ ಒಂದು ನಿಕ್ಲು ನನ್ನ ಜಪ್ಪೊಡ್ಚಿ ಒಂತ ಹೊರತು ಜಪ್ಪೊಡ್ಚಿ ಬುಕ್ಕ ಮರ್ದು ಮಾತ ಪುರಂದು ನಿಕ್ಕು ಜಪ್ಪಾಡು ಅಂಡೆ ಅಂಚ ಬುಕ್ಕ ಸರಿ ಅಂಡ ಅಂಚ ಮೂಲೊಂಜಿ ಅವು ಒಂಜಿ ಪುಂಜವು ದುಮ್ನಾನಿ ಅತ್ತ ಐಕದಾನ ಮಾಂಟೆಗೆ ಅಂಚ ನನ್ನ ಬೆರಳು ಬಾಡ್ದಾನು ಬೆರಳು ಎಂಕ ಮತ್ತೆ ಪಂಡ ಏರು ಮನದಾನಿ ಒಂದು ದಾಲಾತಿಜಿ ಅಂದ್ರೆ ಅಕ್ಲು ಮಣ್ಣು ಪಂದ ಉಳಿಯರು ಜೋರು ಆಯ್ನದು ಆಸ್ಪತ್ರೆ ಬಂದು ಒಯ್ರು ಒಂಬೊಂದು ಪೋತನ ಒಂಜೆ ಹೊತ್ತು ಬುಕ್ಕ ಅಂಚೆನೆ ಪೀರಾನೆ ಪುರಾಣ ಹೊಣತನ ಅಂಚಿನ ಅಂಚೆ ಆತಂಡೆ ಬುಕ್ಕ ಒಂಜಿ ಇತ್ತುಂಡು ಒಂಜಿ ಸಾವುಕಾರ ಒಂಜಿ ಜನ ತೀರ್ದಿರು ಅವು ಎಂಚ ಉಂಡ ಎಂಕಲ ಮರ್ದು ಅಕ್ಕಲು ಕೊರ್ಪುಣ ಟೈಮ್ ಬರ್ಪುಣ ಟೈಮ್ ಉಂದಾಂಡೆ ಪಲ್ಲಿಗೆ ಉಣ್ಪು ಉಣಪುಣ ಜನ ಲೈಟ್ ಒತ್ತೊಂದು 3 ಸಿಲ್ಲ ಲೈಟ್ ಒತ್ತೊಂದು ಪೋನಾಗ ಅಡೆಗೆ ಉಚ್ಚಿನಲ್ಲ ಈ ಲೈಟ್ ಹೋಗ್ಕೊಳಲ್ಲ ಸರಿ ಅಂಡು ಅದಕ್ಕೆ ಕಾಲು ಹೋಗೊಂದು ಪಣ್ಣೊಲಿ ಅತ್ತೆ ಲೈಟ್ ಹೋಗ್ಕೊಂಡು ದಾಯ್ತ ಉಚ್ಚಿಂದು ತೂವರೆ ಗೊತ್ತಿಚ್ಚು ಮಕ್ಳಿಗೆ ಅಲ್ತು ಪಾರ್ವತ್ತನ್ನು ಉಣ್ಪುಣ ಪೂರ ಬತ್ತಂದು ಇಲ್ಲಡೆ ಎತ್ತಂದು ಅನ್ನಡ ಗಡಪುಂಡು ಅನ್ನನ ಪಲ್ಲಿಗೆ ಉಣ್ಪು ಗಡಪುಂಡು 5 ಬುಕ್ಕ ಬರ್ತದೆ ಮಕ್ಕಳು ಅದಕ್ಕೊಂದು ಕಟ್ಟಲ ಬಾರ್ದನ್ನೆಜಿ ದಾಲಜ್ಜಿ 5 ಬುಕ್ಕ ಬತ್ತದ ಮೂಲ ಆಂಡಲ ಮರ್ದು ಮಾತ ಕೊರಿಯ ಮರ್ದು ಕಕ್ಕುನ ಹುರ್ಚಿನ ಮತ ಸುರುಂಡು ಅವು ಮರಿಯೇ ಅದನ್ನು ಕಕ್ಕುನ ಹುರ್ಚಿನ ಮತ ಸುರುಂಡು ಆ ತನಕ ಬುಕ್ಕ ಕೂಡ ಮರ್ದು ಕೊರಿಯ ಮರ್ದು ಕಕ್ಕಿ ಲೆಕ್ಕನೆ ಅವು ಉಂಟು ಮರ್ದು ಉಂಟದು ಬುಕ್ಕ ಸರಿಯಾದ ನನ್ನ ಪೋಲಿ ಅಂತ ಕಮ್ಮಿ ನನ್ನ ಪೋಪ ಅಂಕಲ್ ಅಂಡೆ ಆವು ಪೋಲಿ ಅಂಡೆ ಎಲ್ಲ ಬುಲ್ಪುಗೂ ಯಾಮ್ ಬರ್ಪೇಜಿ ನಿಕ್ಕ ಮುಂಬೊಂದು ಬರ್ಪುಣ ಹೊಡ್ಚಿ ಅಂಚೆ ಬುಲ್ಪು ಪೋಯಿದ್ದ ಬುಲ್ಪು ಆಂಜು ಎಡ್ಡ ಹುಷಾರುಂಡು ಪಿದ ಇಲ್ಲೆತ್ತದು ಮಾತ ಮರ್ದು ಕೈ ದೆಕ್ಕೆ ಕಾರು ಮಾತ ದೆಕ್ಕದು ಬುಡೇದಿ ಇಜ್ಜಂಡ್ರೆ ಅವು ಮಾತು ಮುರಿಯ ಬುಲ್ತುಂಡು ಹೆಚ್ಚು ಸೂಡಪ್ಪ ನನ್ನ ಮರ್ದು ಗುಣ ಅಂಡು ಆತಜಿ ಇದಾಯ್ತು ಬುಲ್ಪುಣ ನನ್ನ ದಾಲಾಪಜಿ ನಾನು ಅಂಚನೆ ಬೈಯಾಡು ಯಾಮ್ ಬತ್ತೆ ಬುಕ್ಕ ಮರ್ದು ಹೊರದು ಜಪಡದು ಬತ್ತೆ ಒಂದು
ಕೂಡ ಬೈಯಾಡು ಸಾವುಕಾರ ಬತ್ತೇರು ಪೋಯಿ ಅವರ ಪೋಯ್ ನನ್ನ ಪೋಯಿ ನನ್ನ ಎಲ್ಲ ಬರ್ಪಣೆ ಅಂಚೆ ಪೋಯಿ ಅಂಚೆ ಪೋಯದು ಒಂತ ಬರ್ತು ನಡು ಸಾಧ್ಯತೆ ಅಂಕ್ಲೆ ಒಂಜಿ ಪೊಣ್ಣು ಮಲ್ಲ ಪೊಣ್ಣು ಹೊರಗಂಡು ದಾಯ್ತಪ್ಪೆ ಇವ್ ದೂರ ಹೋತನ ಏನು ಅವಳು ಹುಷಾರಿಜ್ಜ ನಡೆ ಪೋಯಿನ ದಾನೆ ಅಂದ್ರೆ ಹುಷಾರಿಜ್ಜೆ ಒಂಜಿ ಉಚ್ಚು ಬತ್ತಂಡು ಅಯ್ನು ನೋತು ಕೆರಿಯರು ಆತನೆಟ ಹುಷಾರಿತ್ತು ನನ್ನ ಹುಷಾರಿತ್ತೇರಾರು ಹುಚ್ಚುನು ಕೆರ್ನ ಕೆರ್ದು ಕೌಂತೇರಾಗಲು ಐದು ಬುಕ್ ಆಯ್ತು ಜೋರೆ ಆಯ್ನ ಜೋರೆ ಬಂದೆ ಪೋಣ 2-3 ಜನ ಉಚ್ಚು ತುಚ್ಚಿದುಂಡು ಉಚ್ಚು ತುಚ್ಚಿನ ಕೋಪ ನಂಗೆ ಕೆರ್ಪೆರು ಅವು ಸಹಜ ಒಂಜಿ ಕೆರ್ಪೆರು ಕೆರ್ರ ಬಲ್ಯ ಕೆರ್ರಬಲ್ಲೆ ಅವು ಕೆರ್ಂಡ ಐಕ್ ಅಂತ ಟೈಮಿಗೆ ಒಂಜಿ ದಿನ ಕೆರ್ರ ಬಲ್ಲೆ ಅವು ಅಂಚೆನೆ ಆತಂಡು ಒಂಜಿ ಮೂಲ ಒಂಜಿ ಕೈಗೆ ಪತ್ತೊಂದು ಬರ್ಪಿದ್ದೇರು ರಾತ್ರಿ ಬನ್ನಾಗ ನಡಪರಾಪಜಿ ಈತು ತೊರಾತಂಡು ಕಟ್ಟಬಳಕಾರಿ ತುಚ್ಚಿನ ಕಟ್ಟಬಳಕಾರಿ ಪತ್ತೊಂದು ಹತ್ತಿರೇನು ಕಟ್ಟಬಳಕಾರಿ ಕರಡಿಗೇಡು ಗೊತ್ತಾಗ ನಿಂಚೆ ಉಚ್ಚೊಂದು ಅಳು ಕೇಂದೆ ಮಕ್ಕಳು ದಾಯ್ತಾಯ್ತು ಅವು ಕಟ್ಟಬಳಕಾರಿ ಉಂಡು ಅವು ಕರಡಿಗೇಡು ಉಂಡು ದಾನೆ ಐಕ್ ಕೊಂಚ ಪೆಟ್ಟು ಆಡ್ದಾರೆ ನಾವು ಎತ್ತುಂದ ದಾಂಡ ಆಡತ್ತ ನಿಕ್ಲೆ ಕೆರ್ರ ಬಲ್ಲಿ ಅವು ತಗ ದಾಂಡೆ ದಾಯ್ತು ಮಾಡ್ಕೊಂಡು ಮರ್ದು ಕೊರಲಿ ಮರ್ದು ಅಂತ ಕೊರಿಯೆ ಕೊದ್ದು ಸುಮಾರು ಅಂತ ಕಮ್ಮಿ ಆಯ್ನದಕ್ಕೆ ಪೋಯಿರಾಗಲಿ ಪೋದು ದಾನೆ ಹೇಳ್ತೀರ ಇಲ್ಲಲ್ಲಿ ಈ ಕರಡಿಗೇಡು ಉಚ್ಚುಂಡತ್ತ ಐನು ದಾನೆ ಆಲ್ಪಡು ಒಂಡೇರು ಕರಡಿಗೇಡು ನಿಕ್ಲೆ ಉಚ್ಚುದು ಐದು ನೋತುದು ಹಾಕುದು ಮತ್ತು ಆತಂಡು ದಾಯ್ತು ಅನ್ಬೋದು ಸೈತನ ನನ್ನ ಪೊತ್ತಾಡತ್ತೈನು ಪೊತ್ತಾದು ಕಂಪುಳಿ ಇಜ್ಜ ಅಡಿಗೆ ಕಂಪು ಅಂಡೆ ಆ ಮಕ್ಕಳು ದಾನೆ ಹೇಳ್ತೀರಿ ಕರಡಿಗೆ ಎಂದೆತ್ತಂಚು ಮಗ್ತು ಬಾಡಿನಾಗ ಉಚ್ಚು ಜೀವಂಡು ಅಂಚೆ ಬೈಲ್ತಂಡು ಹುಚ್ಚು ತನ್ನಾತೆಗೆ ಬೈಲ್ತಿಲೆಕ್ಕನೆ ಉರಿ ಬತ್ತ ನೋತು ಬತ್ತ ಹಾಕಿನಿ ಈ ಪೊಂಜೆ ಹುಷಾರಿತ್ತನ ಪೊಂಜೆ ನೆನ್ಪು ಅಲ್ಲಿ ಕೌಂತದ್ದು ಹತ್ತಿರ ಪೊತ್ತಾದ ಅಲ್ಲಿ ಕೌಂತದ್ದು ಇಡೆ ಬಣ್ಣಾಗ ಪೊಂಜೆಗೆ ಜೋರು ಆತಂದೇನು ಕಾರು ಬಾತಂದೆ ಆತ ಕೂಡ ಬಲ್ಪು ಜನ ಆತಂದು ಕೂಡ ಹೊರ ಬರೋಡಿಗೆ ಭಾರಿ ಜೋರುಂಡು ತಾನೆ ಅಂದ್ರೆ ಹುಚ್ಚು ದಾನೆ ಹೇಳ್ತಾರೆ ಹುಚ್ಚುನು ಕೆರಿಯರು ಅಲ್ಲೇ ಅವು ದೋಷವಾತನಿತ್ತೆ ಹುಚ್ಚುನು ಕೆರಿಯರ್ ಬಲ್ಯ ಹಾಕೋದಕ್ಕೆ ನಮ್ಮ ಕೆರ್ರನೇ ಬಲ್ಯ ಅವು ಏತು ಹುಚ್ಚಾಡು ಹುಚ್ಚಿಂದ ನಮ್ಮ ಇನ್ನು ಕೋಪಡು ಮತ್ತು ಹುಚ್ಚಿಂದ ಅವು ಬುಕ್ಕ ಭಾರಿ ತೊಂದರೆ ಪೀರ ಬರ್ಪುಂಡೆವು ಅಂಚ ಅದು ವಿಷಯ ನೋಟುದು ಮತ್ತು ಅವು ಅಂಚೆನೆ ಅವು ಒಂಜಾಡತಿ ಅವು ಏನು ಪಂಡತೆ ಬೇರೆ ಒಂದು ಬತ್ತೊಂದು 3 ಮರ್ದು ಕೊರ್ದು ಪೋಯರು ಬುಲ್ಪು ಕೊರ್ದು ಮರ್ದು ಕೊರ್ದು ಮತ್ತೆ ಐದಕ್ಕ ಬಯ್ಯನ ನನ್ನರ ಪೋಯಿ ಮತ್ತು ಇನ್ನು ಬಾವೆ ಬತ್ತಂಡು ಪೋಯಿ ಬಂಡಿತಾರೆ ಪೋಯಿ ಅಂಡೆ ಪೋಯಿ ಬಂಡೆ ಅಡ್ಡರು ಸಾಧ್ಯ ಪೊಣ್ಣು ಸಾಧ್ಯ ತಿಕ್ಕೊಂಡು ಈ ದಾಯ್ತ ಇವ್ರು ಏನು ಮರ್ದು ಏನಾರು ಮರ್ದು ವಿಷ ಉಂಟಾರೆ ಅಟ್ಟು ಅರವೈನ ಎಂಚಂಡು ಸುಮಾರಿತ್ತು ಆತ ಚೋಕು ಪಾತೆರೊಂದು ಮತ್ತೆ ಕುಲೊಂದು ಪಾತೆರೊಂದು ಇತ್ತೇರು ಆ ಹುಚ್ಚು ಒಂಜಿ ಬತ್ತರು ನೊತ್ತು ಕೆರಿಯರು ನೊತ್ತು ಕೆರ್ನಾನೆ ಐದಕ್ಕೆ ಜೋರು ಆಯ್ನ ಇತ್ತೆ ಜೋರುಂಡು ಪೋದು ತೂ ನಾವು ಎಂಚಂಡು ಜೋರು ಉಂಡೆ ಒಂಜಿ ಗಳಿಗೆ ಪಾತೆರ ಹತ್ತಿರ ಜೋಬುಂಡನೆ ಅಂಚ ಅವು ಮರಿಯಾವಡು ಉಳ್ಳಾವಡು ಇದು ಉಚ್ಚು ತುಚ್ಚಿದು ತುಚ್ಚಿನ ಕೆರ್ರವಲ್ಲಿ ಅದೇ ಇದು ಉಚ್ಚು ತುಚ್ಚಿನ ದಾದ ತಿನ್ನೋಲಿ ಒಂಜಿ 2-3 ದಿನಟು ಒಂದು ತಿಂಡ್ರ ಬಲ್ಲಿ ನಂಚ ಅಲ್ಲ ಉಂಡ ಅವು ಉಂಡು ನಂಜಿದ ಮಾತ ತಿನ್ನರ್ನಲ್ಲಿ ಬಂಗುಡೆ ಬೊಕ್ಕ ಒಂದು ಬದನೆ ಕೈಪು ಬೊಕ್ಕ ಬದನೆ ಕೆಂಬುಡೆ ಒಂದು ಮಾತ ಮುಟ್ರಲ್ಲಿ ಅವು ಬಲ್ಲಿಯಲ್ಲಿ ಈ ಪಂಚಿ ಅವು ಒಂದು ಮಾತ ಬಾರಿ ಮಲ್ಲ ದೂರ ಇಂಚಿನ ಮಾತ ಮುಟ್ರನ್ನೇ ಬಲ್ಲಿ ಪಂಪಂಗಲ್ಲ ಅಂಚ ಅಕ್ಲೆ ಇತ್ತೆ ದಾಯ್ತ ಅಂದರೆ ಅಂಕಲ್ಲ ಗಂಜಿ ಒಂಜಿ ಉಪ್ಪುಡು ಒಂದು ಉಪ್ಪಾಡು ಉಣೋಡು ನಿಕ್ಲು ಒಂಥದಿನ ಒಂಜಿ ಮುಜಿನ ಉಪ್ಪಾಡು ಉಣೋಡು ಅನ್ಪಂಡಂಗಲ್ಲ ಗಂಜಿ ಉಂಡು ಅತ್ತ ಗಂಜಿ ಹತ್ತದ ಒಟ್ಪೊಡಿ ಎಂಚ ಬಂಡ ಉಂಡೆ ನಿಕ್ಲು ಉಪ್ಪಾಡು ಉಣೋಡು ಮೂಜಿ 4 ದಿನ ಕಜ್ಪು ಉಣೋಡ್ಸಿ ತಾರಾಯಿ ದಿಂಜ ಪಾಡು ಅಲ್ಲಿ ಪನ್ಪುರ ಅವು ಐಕ ಆಯ್ನಾತ ಅವು ಪಂಡದೇ ಅವು ಬೋಡು ಅವು ಮತ್ತೆ ಮುಟ್ರ ಅಲ್ಲಿ ಅವು ಮುಟ್ಟ ಜಾಸ್ತಿ ಆಗ್ಬಿಡು ಅಂಚ ನಂಜಿ ದೋಸ್ತು ಮುಟ್ರನ್ನೇ ಅಲ್ಲಿ 4-5 ಗಂಟೆ ಅನ್ನಕ ಆ ಪೊಂಜಿ ಉಂಡತಿ ಒಂಜಿ ಬಾಲೆನ ಪತ್ತೊಂದು ತಿರುಗೋ ಒಂದುಂಡು ಆಜಿ ತಿಂಗಳ ಬಂಜಿನಾರು ದುಂಬದ ಬಾಲೆನ ಪತ್ತೊಂದು ತಿರುಗೋ ಒಂದುಂಡು ಲಟ್ಟ ಮಗರ್ನ ಮತಿ ಏಜಿ ಮತ್ತೆ ಇಲ್ಲ ಪಾರು ಬರ್ತತು ನಂಗೆ ಮತ್ತೀಜಿ ಅಂದರೆ ಬೊಬ್ಬೆ ಆಡಿನಾಗ ಬುಕ್ಕ ರಿಕ್ಷಾ ಮತ್ತೆ ಬರ್ರಂಡೆ ರಿಕ್ಷಾ ಪಾಟೊಂದು ಪೋಯರು ಪುಂಜಾಲಟ್ಟೆಗೆ ಆಸ್ಪತ್ರೆ ಪೋಯರು ಪಡನ್ ತೆರು ಪೋಯರು ಪಡನ್ ತೆರಡು ಆ ಪೂಜೆ ಉಂಡಿರು ಪುಂಜಾಲಟ್ಟೆ ಪುಂಜಾಲಟ್ಟೆ ಅಲ್ಲ ನೆತ್ತೆರು ಕೊರಡು ಐಕ ಆ ಪೂಜೆ ಉಂಡಿರು ನೆತ್ತೆರು ಮುಲು ಕೊರ್ರ ಆ ಪೂಜೆ ಕುಡ್ಲಾಗೆ ಬೋಡು ಬೇಗ ಅಂದ ಕುಡ್ಲಾ ಪೋಯರು
ಕುಂಡ್ಲಾಡ್ಬೋದು ಅಲ್ಲಿ ಒಂಜಿ 7 ಗಂಟೆ ಅನ್ನಗ ಅಕ್ಲಲ್ಲಿ ಮತ್ತೆ ಒಂದು ದೆತೊಂಡೇರು ಡಾಕ್ಟ್ರು ದೆತೊಂದು ಮರ್ದು ಮತ್ತೆ ಕೊರೊಂದು ಇಂಜೆಕ್ಷನ್ ಕೊರೊಂದು ಮತ್ತೊಂದು ಇತ್ತೇರು ಹೆಚ್ಚಿನ ಮೇಯ್ದು ಬಾರ ಶುರು ಉಂಟು ಮೇಯ್ದು ಬಾರ ಶುರು ಆಪಣೆ ಆಯ್ನ ಎಂಚ ಏಳು ತಿಂಗಳು ಆಜಿ ತಿಂಗಳು ಆತನ ಪಂಜೆಗೆ ಅವು ಗರ್ಭ ಬೋಂಡು ಆ ಗರ್ಭ పోయినదుక ಸರ ನೆತ್ತೆರು ಪಾರ ಶುರು ಎಂಜೆ ರಕ್ತ ಆಯ್ತು ಅವು ಅಂದ್ರೆ ಅವು ಕೇಸು ಒಂಜಿ 2 ಜನಕ್ಕೂ ಕೊರಿಯ 3 ಜನಕ್ಕೂ ಗುಣ ಆತಂದು ಅಂಚ ಅಂದು ಪೋಂಡು ನೆತ್ತೆರು ಪೋಂಡು ನಾಲ್ ಮೂಜಿ 4 5 ಆಜಿ 7 ದಿನಟ್ಟು ಮಕ್ಳಿಗೆ ಗುಣ ಪಾರ ಆಯ್ಜಿ ಅಕ್ಕೇರಿಗೆ ಅಕ್ಲ ಪಂಡೇರು ನನ್ನ ಆಯ್ಜಿ ಎಲ್ಲ ನಿಕ್ಲ ಪೋಡು ಗುಣಾಪುಜಿ ಆ ಪುಂಜಿಗಳ ತಿನ್ನರ ಮನಸ್ಸು ಇತ್ತಂದು ಎಂಚಿನ ತಿನ್ನರ ಇತ್ತಂಡ ಆಸೆ ಇತ್ತನೇನು ಕೊರ್ಲೇನು ಅಂಡೇರು ಅಂಚ ಸಾವುಕಾರ ಸೀದಾ ಬರ್ತಂದು ಇಡೆಗೆ ಬರ್ತಂದು ಇಡೆ ಬರ್ತದ್ದು ಇಂಚ ಸಂಗತಿ ಮಾತ ಬಂದ ನಾಡ ಯಾಕೆ ಮರ್ದು ಯಾನ ಕೊರುವೆ ಎಂಕ್ ಡೌಟ್ ಆಪುಂಡು ನಿಕ್ಲು ಪಣ್ಣ ಎಂಕೆ ಮರ್ದು ಕೊರ ಡೌಟ್ ಆಪುಂಡು ಅಂಡೆ ಅಂಚಾತ ಒಂಜಿ ವೇಳೆ ಕೈ ಎನ್ನ ಕೈತು ಜೀವ ಪೋಂಡ ಈ ಮರ್ದು ಎನ್ನ ಮರ್ದು ಕೊರಿಬೇಕು ಜೀವ ಪೋಂಡ ಅಂಚ ಡಾಕ್ಟ್ರ್ ನಕ್ಲೆ ಇಟ್ಟ ಅಕಲೆ ಆಪುಜಿ ಅಂತ ಇರ್ಬೇಕ ಇರ ಮರ್ದು ಎಂಕಲ ಆಯ್ತೇನೆ ನೋಡ್ಪುಣ ದಾಲ ಒಂದು ಇರು ಕೊರ್ಲೆ ಇರು ಆಂಡ ಆವಾಡ ತೊಂದರೆ ಮರ್ದು ಕೊರ್ಲೆ ಇರು ಅಂಡೇರು ಮರ್ದು ಕೊರಿಯ ಅಂಚ ಲೆತ್ತೊಂದು ಬರ್ಬಾರತ ಲೆತ್ತೊಂದು ಬರ್ಬ ಅಂಡೇರು ಲೆತ್ತೊಂದು ಹತ್ತೇರು ಲೆತ್ತೊಂದು ಹೊತ್ತು ಅಂತ ಫೋನ್ ಬರ್ತಂದು ಮಕ್ಕಳು ದಾನೆ ಹಾಲ್ಪೋಡು ಬರ್ತೇರು ಅಂದೆ ಎಂಚ ಉಂಡು ಅಂಡೆ ಅಂಚೆನೆ ಉಂಡು ಅಂಡೇರು ಅಂಚೆನೆ ಕಮ್ಮಿ ಇದ್ದೀನಿ ಅಂಚೆ ಮರ್ದಕ್ಕೆ ಬರೋಡು ನೆಕ್ಕು ಬರ್ಪುಣ ಬಿಡ್ಸಿ ಅಂಡೆ ಲೆತ್ತೊಂದು ಬರ್ಪುಣ ಬಿಡ್ಸಿ ಕೊಂಚೇನು ಸೀರಿಯಸ್ ಆತಾಗೆ ಬಿಡ್ಸಿ ಮರ್ದು ಮತ್ತ ಕೊರಿಯ 2 ದಿನ ಹತ್ತ ಮರ್ದು ಕೊರಿಯ 2 ದಿನ ಹತ್ತ ಮರ್ದದು ಒಂಚೂರು ಕಮ್ಮಿ ಆಂಡು ನಾನು ಎಂಕಲ್ ಒಂಚೂರು ಧೈರ್ಯ ಆತಂಡ್ರು ನಾನು ಆಪುಜಿಂದು ಕುಡ 2 ದಿನ ಹತ್ತ ಮರ್ದು ಕೊರಿಯ 4 ದಿನ ಹತ್ತ ಮರ್ದಿದ್ದು ಅಂತ ಸಾಧಾರಣ ಗುಣ ಅಂಡ ಕುಡ 2 ದಿನ ಹತ್ತ ಮರ್ದು ಕೊರಿಯ ನಾನು ಆ ದಿನ ಹತ್ತ ಮರ್ದಿತ್ತು ಅಂದಾಗ ಸಾಧಾರಣ ಕೊಂಚು ಸರಿ ಸಾಧಾರಣ ಅಂಡ 8 ದಿನ ಹತ್ತ ಮರ್ದು ಕಂಪ್ಲೀಟ್ ಕೊಂಚು ಕಂಪ್ಲೀಟ್ ಸುಮಾರು ಓಕೆ ಈತ ಈರು ದಾದ ಬೇಲೆ ಅನ್ಪುಂದದ ಇರು ಏನು ದಾಲೆ ಜಿತ್ತ ಒಂಚೂರು ಬೀದಿದ ವಹಿವಾಟು ಅಂತೆ ಉಂಟು ಬೀಡಿದ ವಹಿವಾಟು ಬಂಡ ಬೀದಿ ಕಂಪನಿಗೆ ಬ್ರೆಂಚ್ ಉಂಡು ಮೂಲೆ ಅಂಗಡಿ ಅಂಗಡಿ ಬ್ರೆಂಚ್ ಅಂದೆ ಏತ್ ವರ್ಷದಿಂದ ಜಾವ ಉಂಡು ಅವು ಆಂಡು ಐಕುಲಂಜಿ 34 ಬೀದಿಕ್ಕೆ 4 ವರ್ಷ ಅಂಡು 4 ವರ್ಷ ಈತ ಈತ ಪೂರ ಮರ್ದು ಮಲ್ಪ ಬರುತ್ತೆ ಈತ ಈರ್ ನೆಡ್ದು ಬುಕ್ಕ ಏರು ಮಲ್ಪನೇರು ಎನ್ನೆರಡು ದುಃಖ ಉಳ್ಳೈತೆ ಮಗೆ ಮಲ್ಪೋಡು ಏನು ಒಂದು ಮಗ ಕಲ್ಪದಾರ ಅಲ್ಪ ದಿನ ತಂದುಲ್ಲೆ ಗೊತ್ತುನಾರೆ ಒಂದೊಂತೆ ಗೊತ್ತುಂಡು ಪೂರ ಇರು ಬೇರು ಐಕ್ ದಾಯ್ದ ಮಾತ ಪೂರ ಪಂತಾರ ಪಂತೆ ಕೊರೊಂದುಲ್ಲೆ ತೂವೊಂದುಲ್ಲೆ ಆಯ್ಲ ರೆಡಿ ಮಲ್ತೊಂದುಲ್ಲೆ ರೆಡಿ ಮಲ್ತನತ್ತೆ ಗೊತ್ತಾಪಣಲ್ಲ ಅದ ಮದ್ದ ಗುರುತಲ ಮತ್ತ ರೆಡಿ ಮಲ್ತನ ಆತ ಇದು ಆಸ್ಪತ್ರೆಗಳ ಇಲ್ಲಲ್ಲಿ ಮರ್ದು ಕೊರ್ಪುನಲ್ಲ ಅದು ದುಂಬುದ ಒಂಜಿ ಕ್ರಮ ಪೂರ ಇಲ್ಲಲ್ಲ ಅತೆ ಇದು ಆಸ್ಪತ್ರೆ ಬತ್ತಿ ಬುಕ್ಕ ಇಲ್ಲಡೆಗೆ ಬರ್ಪುನಕ್ಲು ಜನ ಪೂರ ಕಮ್ಮಿ ಆತನ ಇಜ್ಜಪ್ಪ ಇಲ್ಲಡೆ ಬರ್ಪುನಕ್ಲು ಬತ್ತೊಂದಲ್ಲೇರು ಅಂಚಿನ ಇತ್ತ ಕೆಲವು ಮತ್ತ ಈ ಆಸ್ಪತ್ರೆ ಆಪುಜತೆ ಕೆಲವು ಈ ಕೆಂಪು ಅವು ಒಂದು ಮತ್ತೊಂದು ಮುರಾಣಿತ ಒಂಜಿ ಕೆಂಪುದ ಒಂಜಿ ಪುಂಜೋ ಬತ್ತುಂಡು ಇಡೀ ಮಂಗಲೇನೆ ವಿಟಿತಿ ಮಂಗಲ ಪುಂಜೋ ಬಂದು ಅನ್ನ ಪನ್ನೆರಡು ಹರ್ಚಿಗೆ ಬಿಡಂಗೆ ಜೀವದ ಇಲ್ಲಿಡ್ದು ಇಂಚಿ ಪೂರ ಅವು ಅಂಚನೆ ಉಂಟು ಪುತ್ತೂರಿಗೆ 3 ಸರ್ತಿ ಪೋಯ ಪುತ್ತೂರು ಅಲ್ಲ ಆಯ್ಕೆ ಅಂಚೆ ಇಡಿಗೆ ಬತ್ತು 4 ಜನ ಪನ್ನೆಂಡು ಆರೆಗೆ ಇರು ಮರ್ದು ಬರ್ತಾರೆ ಯಾರನ್ನ ಗುಣ ಆತಂಡು ಅಂದೆ ಅವನು ಮರ್ದು ಬಗೆ ಆ ಮುಂಜಾನೆ ಗುಣ ಉಂಡು ಮೂಜೆಟ್ಟು ಬತ್ತಂಡು ದತ್ತದ 500 ರೂಪಾಯಿ ಪಿರ ಬೇತೇನೆ ಕೊಂಡ್ರು ದಾಯ ಬೊಡ್ಚೋಕ ಅಂದೆ ಈಗ ಜೋಕ ಹೆಂಗೆ ಬೊಡ್ಚನ್ನ 2-3 ಸರ್ತಿ ಹೆಂಗಲ್ಲ ಪೋಯ ಪುತ್ತೂರಿಗೆ ಪೋದು ಅಲ್ಲ ಆತು ಕೊರಿಯೋ ದುಡ್ಡು ಈತು ಕೊರಿಯೋ ಹೆಂಗಲ್ಲ ಏತು ದುಡ್ಡು ಕೊರಿಯೋ ಗೊತ್ತುಂಡೆ ಅಂದೆ ಚಿಕ್ಕುಟ್ಟೆ ತೊಂಡೇನು ಅಂಚಿನ ಮತ್ತೆ ಅಂದೆ ಅವು ದುಂಬ ಮತ್ತೆ ಎಂಕಲ್ನ ಅಪ್ಪ ಅಮ್ಮೇರು ಮತ್ತೆ ಕೋರಿ ಅಂತ ತೊಂಡ ಅಂದೆ ಅಮ್ಮೇರೆಗ್ಲ ಕಟ್ಟುನ ಮರಲುಂಡು ಕೋರಿ ಕಟ್ಟುಂಡು ಅಂದೆ ಅವು ಕೋರಿ ಅತ್ತ ಅವು ಅಪ್ಪೆಲ್ಲ ಮರ್ದು ಬರ್ನಾಗ ಪೆರಡೆಲ್ಲ ಹಾಕಿ ಹೊರ್ಲಿ ಕಲ್ಲೊಟ್ಟಿಗೆ ಒಂಜಿ ಅಗೆಲ್ ಬರ್ನಾಗ ಬೋಡ ಅಗೆಲ್ ಕೊರ್ಪ ಅಗೆಲ್ ಸೊಡೊಂಜಿ ಗಂಟೆ ಮಾತಾರೆ ಲೆತ್ತದೆ ಮಾತೆರೆಲ್ಲ ಕೊರತು ಕೋರಿಯ ದುಂಬ ಮಾತ್ರ ಕೋರಿಯ ಹೊರೊಂದಿತ್ತನ ಯಾನ ಸುರುಟು ಕೋರಿಯ ದೆತನದೆ ಒಂಜಿ ಮುಂಚಿದ ಒಂಜಿ ವಿಷಯ ಮುಟ್ಟುಂಡು ಆಯ್ ಪಾರ್ವತಿ ದೀಕ್ಷೆ ಅಂತಂದು ಅತ್ತೆ ಅವರ ಬೈತಾರೆ ಅವರ ಬರೋಡು ಇದು ಸಂಗಡಿ ವಿಷಯ ಮುಟ್ಟುಂಡು ಅವರ ಬರೋಡು ಇರುವ ಮರ್ದು ಗಿರ್ದು ಮಾತ್ರ ತಂದು ಒಂದು ದೀಕ್ಷೆ ಇರ್ಬೋದು ಮರ್ದು ಕೊರ್ದು ಮರ್ದು ಅರೆತು ಪರ್ಪದು ಮತ್ತೆ ಬತ್ತೆ ಕೊಂಡು ಬತ್ತೆ ಮನದಾನಿ ಕೂಡ ಮರ್ದು ಕೊರಿಯ
ಗುಣಾಡು ದಾಯ್ತ ಕೊರು ದಾಯ್ತ ಕೊರು ಎಂಕ ದಾಲ ಕೊರು ಚೊಂಜಿ ಕೋರಿ ಕೊರು ಗುಣಾಡತ್ತ ಆಯೆ ಕೊರ್ನಾನೆದ್ದಿ ಕೋರಿ ಕೊರ್ಜಿ ಎಂಚಿಕೆಯಲ್ಲೇ ಕೊರ್ಜಿ ಮಗರನ ವರ್ಷ ಆಯಗೆ ಮುಟ್ಟುಂಡು ವಿಷ ಆಯಗೆ ಮುಟ್ಟುಂಡು ಆಯ ಪರ್ವತ್ತೆ ಇಂಚೆನ್ನು ತಪ್ಪಾತಂದೆ ರಡ್ಡು ಮೂರ್ದೆಲ್ಲ ಕೊರ್ಪ ಎರಡೆಲ್ಲ ಕೊರ್ಪ ಕೊಂಜಿ ರಡ್ಡು ಗೋರಿ ಭೂತಗನ ರಡ್ಡು ಗೋರಿಲ ಕಾಣ್ತದೆ ಪುಂಜರ್ಲೇನು ಅಂಚ ಅವು ಒಯ್ಪುಂಡು ಗುಲ್ಗನ ಅಂಚ ನೂಲು ಒಯ್ಕು ಮಾತ ಕಟ್ಟುನು ನೂಲು ಒಯ್ಕ್ಲ ಈ ಕೆಂಪುದ ಮರ್ದ ಮಾತ ಪೂರ ನೂಲೆ ಕಟ್ಟುಡು ಫಸ್ಟ್ ಅಂದ ಕೆಂಪುದ ಈ ಪಿಲಿ ಬಾಪು ಬೊಕ್ಕ ಈ ಪಿಂಗಾರ ಬಾಪು ಬೊಕ್ಕ ಪಾದ ಬಾಪು ನೆಕ್ ಮತ್ತೆ ಪುದರ್ ನೆಟ್ಟು ನೆಕ್ಕಂಡ ಪಾದ ಬಾಪು ಅನ್ಪುಣ ನೆಕ್ ಮೂಲೆ ಮತ್ತಂಡ ಪಿಂಗಾರ ಬಾಪು ಅನ್ಪುಣ ಬೊಕ್ಕ ಒಂದು ದುಂಬು ಮತ್ತೆ ಎಂಕಲ್ನ ಅಪ್ಪೆ ಬಂಜಿಡು ಒಂದು ಲಕ್ಕಂಡ ಕೊರ್ಪೆದೆ ಅವಕ್ಕೆ ಇತ್ತೆ ಬಂದ್ಪುಣ ಈಗ ಕ್ಯಾನ್ಸರ್ ದುಂಬು ಅಂಚಾದಿ ಒಂದು ಕೊಂಚ ಬಾಪು ಪುಂಚ ಬಾಪು ಒಂದು ಬಂಜಿದ ಉಲಾಯಿ ಅಂತ ಪುಂಚ ಬಾಪು ಅಂತ ಐಕ ಮರ್ದು ಊರ್ಪೆದೇರು ಅವು ಮರೆ ಒಂದು ಫೇಮಸ್ ಅಂದ್ರೆ ಅವು ಅಪ್ಪೆ ಮರ್ದು ಊರ್ಪೆದೆ ಮಸ್ತ್ ಜನ ಗುರ್ತಿಸಿರತ್ತ ಅಂದೆ ಮಸ್ತ್ ಮಾತಾಡಿಟ್ಟು ಸನ್ಮಾನ ಒಂದು ರಾಂಡತೆ ಅಂದೆ ಏದು ಖುಷಿ ಆಗುಂಡು ಖುಷಿ ಇರ್ನ ಆಸೆ ಏನ ನೆಕ್ಸ್ಟ್ ಇರ್ನ ಜೋಕುಲ್ಲ ಮಲ್ಪೊಡು ಇರ್ನ ಪುಲ್ಲಿಯರ್ಲ ಕೊರಡುಂದ ಅಂದೆ ಕೊರಡು ಪನ್ಲೆ ಕರೆಕ್ಟ್ ಪನ್ ನೋಡ್ತೇನೆ ಕೊರಡು ಮಿತ್ತಿ ಕೊರಡೆ ನಾನಂತೆ ದರ್ಗದ ಬನೋಡು ಅಂದೆ ಅದೇ ಅಂದೆ ನನ್ನ ದರ್ಗಸೆ ತಾಯಿ ಮಲ್ಪೆ ಬೆಲೆ ಇತ್ತೆ ಜನಕ್ಕೆ ಪಕ್ಕ ಪಕ್ಕ ಆಪುಜಿತ್ತೆ ಇತ್ತೆ ಕೋಡ ಅಂಚೆನ ಆ ಮೂಜಿ ಜನ ಬರೋಣ ಬಂದಾಗ ಏನು ಒರಿ ಅಂಡ ಕೈಗಾರ ನಡ್ಕೊಂಡನೆ ಜಂಬಾರ ಫಸ್ಟಿಗೆ ನೂಲು ಕಟ್ಟೋಡು ಐದು ಪೀರ ಮರ್ದು ಅರೆಪ್ಪೋಡು ಪೀರ ಮಾತೆ ಮೂಜನಕ್ಕೆಲ್ಲ ಪರ್ಪೋಡು ಮರ್ದು ಪೂಜೋಡು ತುಚ್ಚಿನಾಕ್ಲೆಗೆ ಇದು ಇಲ್ಲದ ಉಲಾಯಿ ಮರ್ದು ಗುರುಪು ಜರಿಗೆ ದೈ ಅಂದ ಅವು ಇಲ್ಲದ ಉಲಾಯಿ ಬತ್ತು ವಾರ ಬಲ್ಲಿಂದ ಉಂಡು ಲೆಕ್ಕ ಇಂಕ್ಲೆ ಎಂಗ್ಲೆಟ್ ವಿಷಯ ಮುಟ್ಟುಂಡ ಇಲ್ಲದ ಉಲಾಯಿ 100 ಬಲ್ಲಿ ಐಕ ತಡೆ ಕಟ್ಟದು ಬುಕ್ಕ ಉಲಾಯಿ ಬರೋಡು ನೂಲು ಕಟ್ಟದು ಐಕ ಮರ್ದು ಕೊರ್ದು ಬುಕ್ಕ ಬತ್ತದು ಉಲಾಯಿ ಬತ್ತು ಕುಂದದ್ದು ಅಂತ ಅಂಚ ಆತಕ್ಕೆ ಮಾತ್ರ ಇನ್ನು ಅನ್ಪುಣ ಎಂಕಲ ಅಲ್ಲೇ ಬಿಡ ಇರ್ದೆ ಉಂಟಾದ ಅಲ್ಪಣೆ ನೂಲು ಕಟ್ಟದ ಅಂಚೆ ನೂಲು ಕಟ್ಟಣ ಅಲ್ಪಣೆ ಅಲ್ಲೇ ನೂಲು ಕಟ್ಟದು ಅಲ್ಪಣೆ ಮರ್ದನ್ ಚೂರು ಪರ್ಪಾದು ಬುಕ್ಕ ಇಟೆ ಬರದು ಕೂಡ ಸ್ವಲ್ಪ ಮರ್ದು ಮಾತ್ರ ಪರ್ಪಾದು ಕೂಡ ಸರಿ ಅನ್ಪುಣ ಅಂಚ ಆತಕ್ಕೆ ಮಾತ್ರ. ಇದು ಸೂರಪ್ಪ ಪೂಜಾರಿ ಅವರ ಮಾತು. ಈ ಒಂದು 3 ಜನಕ್ಕೂ ಒಂದೇ ಮನೆಯಲ್ಲಿ ಹಾವು ಕಚ್ಚಿದಂತಹ ಮನೆಯವರನ್ನು ಕೂಡ ಸಂಪರ್ಕ ಮಾಡುವಂತ ಕೆಲಸ ಮಾಡಲಾಯಿತು. ಅವರು ನಮ್ಮ ಸಂಪರ್ಕಕ್ಕೆ ಸಿಕ್ಕಿದಾಗ ಏನ್ ಹೇಳಿದ್ರು ನೋಡಿ. ನಮಸ್ಕಾರ. ಈಗ ನಿಮ್ಮ ಮಕ್ಕಳ ಈ ಹಾವಿನ ಕಡಿತಕ್ಕೊಳಗಾದವರು? ಹೌದು, ಆದ್ರೆ ಒಂದು ನನ್ನ ಮಗು ಮತ್ತೆ 2 ನನ್ನ ಅಕ್ಕನ ಮಕ್ಕಳು. ಓಕೆ, ನಿಮ್ಮ ಊರು ಸರ್? ನಮ್ದು ಬಲ್ಲಮಂಜೆ ಅಂದ್ರೆ ಇಲ್ಲಿ ಕುದ್ರಡ್ಕದಿಂದ ಒಳಗೆ ಮಡಕಿಲ ಅಂತ. ಮಡಕ್ಕಿಲ. ಹೌದೌದು, ಮಡಕಿಲ. ಓಕೆ, ಈಗ ಅದು ಏನಾಯ್ತು ಸರ್ ಅವತ್ತು? ನಿಮ್ಮ ಹೆಸರು ಅಂತೇಳಿ? ವಿಜಯ್ ಅಲ್ವಾ? ನಂದು ವಿಜಯ್ ಅಂತ. ಓಕೆ, ಮೊನ್ನೆ ಏನಾಯ್ತು? ಮೊನ್ನೆ ರಾತ್ರಿ ನಾವೊಂದು ಫಂಕ್ಷನ್ ಇತ್ತು, ಇದು ಮಧುರಂಗಿ ಶಾಸ್ತ್ರ, ಮೆಹಂದಿ. ಅದಕ್ಕೆ ಹೋಗಿ ಸಾಧಾರಣ 10:30-11 ಗಂಟೆ ಮನೆಗೆ ಬಂದು ಅವರ ಅಕ್ಕನ ಮಕ್ಕಳು ಬಂದಿದ್ರು ಆ ದಿವಸ. ಗಣರಾಜ್ಯೋತ್ಸವ, ಸ್ಕೂಲಿಗೆ ರಜೆ ಇತ್ತಲ್ಲ, ಹಾಗಾಗಿ ಮನೆಗೆ ಬಂದಿದ್ರು. ಮನೆಗೆ ಬಂದು ರಾತ್ರಿ ಮಲಗುವ ನಮ್ಮ ಒಟ್ಟಿಗೆ ಮಲಗುವಂತೆ ನಮ್ಮ ರೂಮಲ್ಲಿ ಮಲಗಿರೋದು. ಅದರ ಮಧ್ಯಕ್ಕೆ ಅದು ಮಲಗಿರುವಾಗ ಸಾಧಾರಣ ಒಂದು 12-12:30 ಗಂಟೆ ರಾತ್ರಿಗೆ ಹಾವು ಬಂದು ಕಚ್ಚಿದ್ರು. ಕಚ್ಚುವಾಗ ಮಕ್ಕಳಿಗೆ ಕೈ ನೋವಾಯ್ತು ಅಂತ ಕೂಗಿದ್ರು. 12:30 ಅಷ್ಟೊತ್ತಿಗೆ? ಅಷ್ಟೊತ್ತಿಗೆ. ಆಮೇಲೆ ನನ್ನ ಮಗ ಕೂಗಿದ, ಕೈ ನೋವಾಗ್ತಾ ಉಂಟಂತ. ಮತ್ತೆ ಒಂದು ಕ್ರೀಮ್ ಇತ್ತು, ಅದನ್ನ ಕೈಗೆ ಹಚ್ಚುವಾಗ ಮತ್ತೆ ಅಕ್ಕನ ಮಗಳು ಅವಳು ಹೇಳಿದ್ರು ನನ್ನ ಕೈ ನೋವಾಗ್ತಾ ಉಂಟಂತ. ಅವಳಿಗೂ ಒಂದು ಕ್ರೀಮ್ ಇತ್ತು, ಕ್ರೀಮ್ ಹಚ್ಚುವಾಗ ಮತ್ತೆ ನನಗೆ ಒಂದು ಡೌಟ್ ಬಂತು, ಇಬ್ಬರಿಗೆ ಕೈ ನೋವಾಗುದು ಹೇಗೆ ಅಂತೇಳಿ. ನಾನು ಅಕ್ಕನ ದೊಡ್ಡ ಮಗಳು ಅದನ್ನ ರಗ್ಗೆಳೆದ್ಲು. ರಗ್ಗೆಳೆಯುವಾಗ ಅದರಿಂದ ಹಾವು ಕೆಳಗೆ, ಇವಳ ಕೈಗೆ ಆವಾಗಲೇ ಕಚ್ಚಿತ್ತು. ಕಚ್ಚಿ ಆಗ ಅವಳು ಹಾವನ್ನು ನೋಡುವಾಗ ಅಲ್ಲಿ ಸಣ್ಣದಾಗಿ ಹೋಗ್ತಿತ್ತು ಸೈಡಿಗೆ. ಮತ್ತೆ ನಾನು ಹಾವನ್ನು ನೋಡಿದೆ, ಇದು ಕನ್ನಡಿ ಹಾವು. ಕನ್ನಡಿ. ಮತ್ತೆ ಯೋಗೇಶನಿಗೆ ಕಾಲ್ ಮಾಡಿದ್ರು. ಓಕೆ. ಮತ್ತೆ ಕಾಲ್ ರಿಸೀವ್ ಮಾಡಿದ್ರು ಅವರು. ಓಕೆ. ರಿಸೀವ್ ಮಾಡಿ ಬನ್ನಿ ಅಂದ್ರು. ಬನ್ನಿ ನೋಡುವ, ಮತ್ತೆ ಹಾಸ್ಪಿಟಲ್ ಹೋಗುದು, ಮತ್ತೆ ಏನಾದ್ರು ನೋಡುವ, ಬನ್ನಿ ನೀವು ಫಸ್ಟಿಗೆ ಅಂತ ಹೇಳಿದ್ರು. ಮತ್ತೆ ಅವರು ಅಪ್ಪ ಮಗ ಇಬ್ರು ಸೇರ್ಕೊಂಡು
ಮದ್ದೆಲ್ಲ ರೆಡಿ ಮಾಡಿ ಎಲ್ಲ ಟ್ರೀಟ್ಮೆಂಟ್ ಮಾಡಿದ್ರು. ಹ್ಮ್. ತುಂಬಾ ಚೆನ್ನಾಗಿ ಮಾಡಿದ್ದಾರೆ. ಹ್ಮ್. ಅದಕ್ಕೆ ಮುಂಚೆ ಒಂದು ಸರಿ ಒಂದು 7-8 ವರ್ಷಕ್ಕೆ ಮುಂಚೆ ನನಗೆ ಒಮ್ಮೆ ಹಾಗೆ ಆಗಿತ್ತು. ಹ್ಮ್. ಅವಾಗಲೂ ರಾತ್ರಿ ನಾನು ಅವರಿಗೆ ಕಾಲ್ ಮಾಡಿದೆ, ಯೋಗೇಶ್ವರನಿಗೆ ಕಾಲ್ ಮಾಡಿದೆ, ಹೀಗೆ ಆಗಿದೆ ಅಂತ ಬಾ ಅಂದ್ರು. ಅವತ್ತು ಟ್ರೀಟ್ಮೆಂಟ್ ಅವರೇ ಮಾಡಿದ್ದು. ಅದರಲ್ಲೂ ಮತ್ತೆ ನನಗೇನು ಪ್ರಾಬ್ಲಮ್ ಆಗಲಿಲ್ಲ. ಮತ್ತೆ ಹ್ಮ್. ನನಗೆ ತುಂಬಾ ಜೋರಾಗಿತ್ತು. ಓಕೆ. ಇವ್ರದ್ದು ಇನ್ನೂ ಸಹ ಕೈ ಕ್ಲಿಯರ್ ಆಗಲಿಲ್ಲ. ಹ್ಮ್. ಅದೇ ಎಲ್ಲ ನಾರ್ಮಲ್ ಉಂಟು. ಅದರೊಂದು 3-4 ದಿವಸ ಬೇಕಂತ ಹೇಳಿದ್ದಾರೆ ಅವರನ್ನ. ಈಗ ನೀವು ಹ್ಮ್. ಮತ್ತೆ ನಿಮಗೆ ಅಲ್ಲಿ ಹೋಗಿ ಟ್ರೀಟ್ಮೆಂಟ್ ಕೊಟ್ಟ ನಂತರ ಅಂದ್ರೆ ಆ ನಾಟಿ ವೈದ್ಯರ ಟ್ರೀಟ್ಮೆಂಟ್ ನಂತರ ನೀವೇನಾದ್ರೂ ಬೇರೆ ಟೆಸ್ಟ್ ಮಾಡಿಸಿದ್ರಾ? ಟೆಸ್ಟ್ ಇವತ್ತು ಮಾಡಿಸಿದ್ದೇನೆ ನಾನು. ಇವತ್ತು ಮಾಡಿಸಿ ಏನ್ ಮಾಡಿಸಿದ್ರಿ? ಯಾವ್ದು? ಎಲ್ಲಿ? ಇವತ್ತು ಬದ್ಯರ್ ಹಾಸ್ಪಿಟ್ಲಿಗೆ. ಏನಾಯ್ತು? ಏನ್ ಬಂತು ರಿಸಲ್ಟು? ರಿಸಲ್ಟ್ ಒಂದು ಎಲ್ಲ ನಾರ್ಮಲ್ ಬಂತು. ಪಾಯ್ಸನ್ ಉಂಟಂತ? ಪಾಯ್ಸನ್ ಇಲ್ಲ ಅಂತ ಹೇಳಿದ್ರು. ಇಲ್ಲ ಅಂತ ಹೇಳಿದ್ರಾ? ಓಕೆ. ಅಷ್ಟಿಗೆ ಅದನ್ನ ನೋಡುವಾಗ ಡಾಕ್ಟರ್ ಹೇಳಿದ್ರು ಇಲ್ಲ ಅದು ಅಡ್ಮಿಟ್ ಆಗಬೇಕು, ಅಡ್ಮಿಷನ್ ಮಾಡ್ಕೋಬೇಕು ಅಂತೆಲ್ಲ ಹೇಳಿದ್ರು. ಮತ್ತೆ ರಿಪೋರ್ಟ್ ಬರಲಿ ಅಂತ ಹೇಳಿದ್ರು. ರಿಪೋರ್ಟ್ ಮಾಡಾಗ ಎಲ್ಲ ನಾರ್ಮಲ್ ಉಂಟು, ತೊಂದರೆ ಇಲ್ಲ ಅಂತ ಹೇಳಿದ್ರು. ಮತ್ತೆ ಮೆಡಿಸಿನ್ ಕೊಟ್ಟರು. ಇದು ಇದಕ್ಕೆ ತಕ್ಕ ಅದು ದಪ್ಪಾಗಿದೆಲ್ಲ. ಹೌದು. ಓಕೆ. ಹಾಗಾದ್ರೆ ಈಗ ನಿಮಗೆ ಪ್ಲಸ್ ಆಗಿದೆ. ಪ್ಲಸ್ ಆಗಿದೆ. ಓಕೆ. ಈಗ ಇಂಥ ಘಟನೆಗಳು ನಡೆದಾಗ ನಾಟಿ ವೈದ್ಯರ ಹತ್ರ ಹೋದ್ರಿ, ಅವರು ಒಳ್ಳೆಯ ಟ್ರೀಟ್ಮೆಂಟ್ ಕೊಟ್ರು. ನೀವು ಯಾಕೆ ಹಾಸ್ಪಿಟ್ಲಿಗೆ ಹೋಗೋ ತುಂಬಾ ಲೇಟ್ ಆಗ್ತಿತ್ತಾ? ಹೇಗೆ ಅದು? ಲೇಟ್ ಆಗ್ತಿತ್ತು ನನಗೆ. ಅಂದ್ರೆ ಇದು ಇಲ್ಲಿದ್ದು ಅಷ್ಟು ಬದ್ಯಾರ್ ಹಾಸ್ಪಿಟ್ಲ್ ಇದು ಗೊತ್ತಾಗ್ಲಿಲ್ಲ. ಇಲ್ಲಾಂದ್ರೆ ಪುತ್ತೂರು ಹೋಗ್ಬೇಕಂದ್ರು. ಪುತ್ತೂರು ಹೋಗ್ಬೇಕಾದ್ರೆ ತುಂಬಾ ಟೈಮ್ ಹೋಗ್ತದಲ್ಲ. ಹೌದು. ಮತ್ತೆ ಇವರು ಮೊದಲೊಂದು ಸಾರಿ ನನಗೆ ಮದ್ದು ಕೊಡಿ, ಇನ್ನೊಬ್ರಿಗೆಲ್ಲ ನನಗೆ ಕೊಟ್ಟಿದ್ದಾರೆ. ಓಕೆ. ಹಾಗಾಗಿ ಆ ಧೈರ್ಯದಲ್ಲಿ ಅವರಿಗೆ ಕಾಲ್ ಮಾಡಿದೆ. ಅವರು ಅಂದ್ರೆ ಈಗ ಯೋಗೇಶನ್ನ ಈಗ ಅವರು ಅನುಭವಿಸ್ತಾರಲ್ಲ, ಗೊತ್ತುಂಟಲ್ಲ, ಅವ್ರ ಹತ್ರ ಕೇಳಿ ಆಮೇಲೆ ಅವ್ರು ಎಂತದ ಹೇಳಿದ್ರೆ ಹೋಗುದು, ಇಲ್ಲಾಂದ್ರೆ ಇಲ್ಲೇ ಮಾಡೋದು ಅಂತೇಳಿ ನಾನು ಅವರಿಗೆ ಕಾಲ್ ಮಾಡಿ ಅವ್ರು ಬರ್ಲಿಕ್ಕೆ ಹೇಳಿದ್ರು. ಇಲ್ಲಾಂದ್ರೆ ಪುತ್ತೂರು ಹೋಗ್ತಾ ಇದ್ದೆ ನಾನು, ಪುತ್ತೂರು ಸರ್ಕಾರಿ ಆಸ್ಪತ್ರೆಗೆ. ಓಕೆ. ಬಟ್ ರೋಡಿನ ಕಾರಣವೂ ಕೂಡ ನಿಮ್ಮ ಎಲ್ಲರ ತಲೆಯಲ್ಲಿ ಬಂದಿತ್ತು? ಇಲ್ಲಿಂದ ಕಲ್ಲೇರಿಯಿಂದ ಉಪ್ಪಿನಂಗಡಿ ತನಕ ಹೋಗುವಾಗಿಲ್ಲ. ಓಕೆ. ಸಾಧಾರಣ ಒಂದು ಗಂಟೆ ಟೈಮ್ ತಗೊಳ್ತದೆ ಅದು. ಆ ಟೈಮಿಗೆ ನನಗೆ ಇಲ್ಲಿ ಟ್ರೀಟ್ಮೆಂಟ್ ಆಗಿದೆ. ಆ ಗೋಲ್ಡನ್ ಅವರ್ ಅಲ್ಲಿ ರಸ್ತೆಯ ಪ್ರಾಬ್ಲಮ್ ಇಂದಾಗಿಯೇ ನೀವು ಪುತ್ತೂರಿಗೆ ಹೋಗ್ಲಿಲ್ಲ? ಹಾಗಾದ್ರೆ ಹೋಗ್ಲಿಲ್ಲ. ಅದೇ ನನಗೆ ತೊಂದರೆ ಇಲ್ಲ, ನನಗೆ ಇಲ್ಲಿ ಕರ್ಕೊಂಡು ಹೋಗಿ ಅಂತ ಎಲ್ಲ ಕ್ಲಿಯರ್ ಆಗಿದೆ. ಓಕೆ. ಅದೇ ಈಗ ಎರಡು ವಿಷಯ, ಒಂದು ಹಾವು ಕಚ್ಚಿದಾಗ ನೀವು ತೆಗೆದುಕೊಂಡಂತ ನಿರ್ಧಾರ, ಇನ್ನೊಂದು ಒಂದು ಹಾಸ್ಪಿಟ್ಲಿಗೆ ನಾವೊಂದು ಎಷ್ಟು ಸಮಸ್ಯೆ ಎದುರಿಸ್ತಾ ಇದ್ದೇವೆ ಅನ್ನುವಂಥದ್ದು. ಅಂದ್ರೆ ಈಗ ನಿಮಗೆ ರಸ್ತೆಯ ಸಮಸ್ಯೆ ಅಲ್ವಾ? ನೀವು ಬೆಳ್ತಂಗಡಿಗೆ ಹೋಗೋದಾದ್ರೂ ಕಲ್ಲೇರಿಯಿಂದ ಲೆಫ್ಟ್ ಹೋಗ್ಬೇಕಾ? ಅಲ್ಲ, ನನಗೆ ಮಡಂತೇರಿಯಾಗಿ ಹೋಗ್ಲಿಕ್ಕೆ ಆಗ್ತದೆ. ಕಲ್ಲೇರಿ ಇಲ್ಲ, ನನಗೆ ಆ ಕಡೆ ಒಳಗಿಂದ ಬರ್ಲಿಕ್ಕೆ ಆಗ್ತದೆ. ಅದು ರೋಡು ಸರಿ ಇಲ್ಲ. ಓಕೆ. ನನಗೆ ತುಂಬಾ ಸುಲಭದ ದಾರಿ ಇದ್ದಿದ್ದು ಇದೆ. ಯೋಗೇಶನ ಇವರು ಸೂರಪ್ಪ ಅವರ ಮನೆಗೆ ಹೋಗುದೇ ಸುಲಭದ ದಾರಿ ಇದ್ದಿದ್ದು. ಗೋಲ್ಡನ್ ಅವರಲ್ಲಿ ತಲುಪಿದ್ದೀರಿ, ಎಲ್ಲರೂ ಆರಾಮಿದ್ದಾರೆ. ಕಂಗ್ರಾಚುಲೇಷನ್. ಮತ್ತು ಅವರಿಗೂ ಕೂಡ ಅಂದ್ರೆ ಈ ಟೈಮಲ್ಲಿ ಒಂದು ಅವರು ಮದ್ದು ಮಾಡಿದಕ್ಕೆ ಅವರಿಗೆ ಅಭಿನಂದನೆಗಳು. ಇಲ್ಲ, ಅವರ ವಯಸ್ಸಿಗೆ ಅವರು ಇಷ್ಟೆಲ್ಲ ಟ್ರೀಟ್ಮೆಂಟ್ ಮಾಡೋದು ತುಂಬಾ ಅಷ್ಟು ಸೂಕ್ಷ್ಮವಾಗಿ. ಏನೋ ಅವರು ಗೊತ್ತಿಲ್ಲದ ಈಗ ಏಜ್ ಆಗಿದೆ, ಅವರು ಒಂಥರ ಚೇಂಜ್ ಆಗಿರ್ತಾರೆ ಅನ್ನೋ ಜನರಿಗೆ ಒಂಥರ ಇರ್ತದೆ, ವಯಸ್ಸಾಗಿದೆ ಅಂತ ವಯಸ್ಸಾದವ್ರ ತರ ಇಲ್ಲ ಅವರು. ಓಕೆ. ಎಲ್ಲ ಟ್ರೀಟ್ಮೆಂಟ್ ಅಷ್ಟು ಕ್ಲಿಯರ್ ಆಗಿ ಅಚ್ಚುಕಟ್ಟಾಗಿ ಅವರು ಅದನ್ನ ಅದಕ್ಕಿಂತ ಕ್ಲಿಯರ್ ಮಾಡೋದನ್ನ ಸೂಜಿಯಲ್ಲೆಲ್ಲ ಕ್ಲೀನ್ ಮಾಡ್ತಾರೆ. ಅದನ್ನೆಲ್ಲ ತುಂಬಾ ಅವರೇ ಕ್ಲೀನ್ ಮಾಡೋದು. ಯೋಗೇಶನಕ್ಕಿಂತ ಜಾಸ್ತಿ ಅವರೇ ಅದನ್ನ ಅಷ್ಟು ಇದ್ರ ಕೇರ್ ಆಗಿ ತುಂಬಾ ಸೀರಿಯಸ್ ಆಗಿ ತಗೊಳ್ತಾರೆ ಅದನ್ನ. ಸೂರಪ್ಪ ಪೂಜಾರಿಗಳು. ಮತ್ತೆ ಇವರು ಫುಲ್ ಸಪೋರ್ಟ್ ಮಾಡ್ತಾರೆ. ನಮ್ಮ ಯೋಗೇಶನ್ ಅವರ ಮಗ. ಹೌದು, ಯೋಗೀಶ್ ಕುಮಾರ್ ಆಳಕ್ಕೆ ಅವರು ಫುಲ್ ಸಪೋರ್ಟ್ ಮಾಡ್ತಾರೆ. ಮದ್ದೆಲ್ಲ ರೆಡಿ ಮಾಡಿಸೋದು ಎಲ್ಲ ಮಾಡೋದು ಅವರೇ. ಇವ್ರು ಹೇಳ್ಕೊಡುವಾಗೆ ಅವ್ರು ಮಾಡ್ತಾರೆ. ಓಕೆ. ಈಗ ಅಂದ್ರೆ ಎಲ್ಲರೂ ಆರಾಮಿದ್ದಾರೆ? ಎಲ್ಲರೂ ಆರಾಮಾಗಿದ್ದಾರೆ, ಯಾವುದೇ ರೀತಿಯಂತ ಆತಂಕ ಇಲ್ಲ. ಮತ್ತು ಹಾವು ಏನಾಯ್ತು? ಹಾವು ಅದನ್ನ ಬಿಟ್ಟಿದ್ದೇವೆ ನಾವು. ಬಿಟ್ಟಿದ್ದೇನೆ ಅದನ್ನ. ನಾನು ಅವಾಗ ಇಡ್ಲಿಲ್ಲ, ಮತ್ತೆ ಬರುವಾಗ ಅಡಿಯಲ್ಲಿ ಇತ್ತು, ನಮ್ಮ ಮಂಚದ ಅಡಿಯಲ್ಲಿ ಇತ್ತು ಅದು. ಮತ್ತೆ ಅದನ್ನ ಒಂದು ಬಾಟ್ಲಿಯಲ್ಲಿ ಹಾಕಿ ಹಿಡಿದು ಬೆಳಿಗ್ಗೆ ತಗೊಂಡೋಗಿ ಗುಡ್ಡೆಯಲ್ಲಿ ಬಿಟ್ಟೆ ಅದನ್ನ ಕಾಡಿಗೆ. ಓಕೆ. ಸರಿ ಸರ್, ಆಗ್ಲಿ ಇರ್ಲಿಲ್ಲ, ಕ್ಲಿಯರ್ ಇತ್ತು ಅದು. ನಮ್ಮ ಜೊತೆಗೆ ಮಾತಾಡಿದಕ್ಕೆ ಧನ್ಯವಾದ. ಮತ್ತು ಅದೇ ಒಂದು ಇಶ್ಯೂ ಆಗಿತ್ತು, ಈ ಇಶ್ಯೂ ಬಗ್ಗೆ ಒಂದು ಏನಾಯ್ತು ಅಂತ ಕೇಳೋದಕ್ಕೋಸ್ಕರವಾಗಿ ನಿಮ್ಗೆ ನಾನು ಕರೆ ಮಾಡಿದ್ದೆ. ನಿಮ್ಗೂ ಧನ್ಯವಾದ ಸರ್. ಓಕೆ, ಖಂಡಿತ. ನಾನು ಅವ್ರದ್ದು ಇಂಟರ್ವ್ಯೂ ಮಾಡಿದ್ದೇನೆ, ಅವರ ಮನೆಗೆ ಹೋಗಿ. ಈಗ ನಿಮ್ಮ ಹತ್ರ ಒಂದು ಮಾತಾಡಿಸಿ ಫೈನಲ್ ಏನಾಗಿದೆ, ಯಾವ ರೀತಿ ಇದ್ದಾರೆ ನಿಮ್ಮ ಮಕ್ಕಳು ಅಂತೆಲ್ಲ ಕೇಳುವ ಅಂತ ಹೇಳಿ. ಥ್ಯಾಂಕ್ ಯು ನಮ್ಮ ಜೊತೆಗೆ ಮಾತಾಡಿದೆ. ಪೂಜಾರ್ಲೇನ ಮಾಗೆ ಅಲ್ಲೇರಿ ಯೋಗೀಶ್ ಅಳಕ್ಕೆ ಸರ್. ಮುರನ್ ದಾಯ್ತಾ ಸರ್? ಮುರಣಿ ಸಾಧಾರಣ 1 ಗಂಟೆಗೆ ಫೋನ್ ಬರ್ತಿತ್ತು. ಎನ್ನ ಫೋನು ಸೈಲೆಂಟ್ ಇತ್ತದು. ಎನ್ನ ಮಿಸ್ಸಸ್ನ ಪಲ್ಲಿ
ಫೋನ್ ಮಾಡ್ತೀರಿ ಆರೇನು ಸಂಪರ್ಕ ಮಾಡ್ತೀವಿ ಹೆಂಗೆ ಫೋನ್ ಬರ್ತೀನಿ ಫೋನ್ ಬಂದ ಎಚ್ಚರಿಕೆ ಅದು ಬಾಕಿಲ್ ದೆಪ್ಪರ ಬಣ್ಣ ಹಾಕ್ಲಿ ಎತ್ತದ ಆತನು 3 ಜನ ನನ್ನ ದೋಸ್ತಿ ಯಾರು ಆರೆಗ್ಲ ದುಂಬರ ಹುಚ್ಚು ಮುಟ್ದು ಇತ್ತನು ರಾತ್ರಿ ಆರೆಗಾಯ್ತಾ ಅನುಭವ ಇತ್ತನು ಅಂಚ 3 ಜನ ಅಂತ ಬಂದಾಗ ಅವರ ಒಂಚೂರು ಶೇಕ್ ಆತ ಹೆಂಕರು 3 ಜನ ಆತು ಬೇಗ ಟ್ರೀಟ್ಮೆಂಟ್ ಪೈಟ್ 2ನೇ ಕ್ಲಾಸ್ ತಂಜಿ ಹುಡುಗಿ ಇತ್ತು ಬಾಲ್ಯದ ಮೇನ್ ಅಂಚ ಅಪ್ಪ ನೂಲುಗು ರೆಡಿ ಮಾಡ್ದಾಗ ಏನು ಮರ್ದು ಆಯ್ನತ್ತು ಬೇಗ ಅಪ್ಪಡಕ್ಕೆ ಏನು ರಪ್ಪ ಮದ್ದು ಅಂತ ಸುರುಕು ಮರ್ದು ಕೊರ್ನ ಬಾಲೆಗೆ ಬಾಲೆನೊಂಜಿ ಬೇಗ ನಾವು ಸೇಫ್ಟಿ ಅನ್ಪಡು ಅಂಚ ಮಾಡಿದ ಎಂಕ್ಲಿಗೆ ಅಕ್ಲಿನ ಬುಡ್ರೆಲ್ಲ ಗೊತ್ತಿಜ್ಜಿ ಆಸ್ಪತ್ರೆ ಪೋಡ ಎಂಕುಲು 2-3 ಸರ್ತಿ ಕೇಂದಿರು ಎಂಗ್ಳು ಆಸ್ಪತ್ರೆ ಪೋಡ ಅಂತ ನಿಕ್ಲು ಆಸ್ಪತ್ರೆಗೆ ಇತ್ತು ಈ ಮಧ್ಯರಾತ್ರಿ ಓಡಿ ಹೋಗ್ಪಾರು ಪೋಪುಂಡ ಪುತ್ತೂರು ಗೌರ್ಮೆಂಟ್ ಹಾಸ್ಪಿಟಲ್ ಪೋಪುಂಡ ಈ ರಸ್ತೆ ಬೇಗ ಪಾರ್ಲ ಆಪುಜಿ ಇಂಜು ರಸ್ತೆ ಹಾಳಾತನು ಅಂಚ ಅದು ಬೇಗ ಪಾರ ಆಪುಜಿ ಜೀವಗು ಪಣರಾಪುಜಿ ಅಪಾಯ ಒಂಜಿ ಪ್ರಾಥಮಿಕ ಚಿಕಿತ್ಸೆ ಮಲ್ತದ್ದು ಬೊಕ್ಕ ಪೋಲೆ ಒಂಜಿ ಆ ಟೈಮ್ ಗೋಲ್ಡನ್ ಅವರ್ ಅನ್ಪಿರತ್ತೆ ಅಂಚ ಆ ಹೊರ್ತು ವಿಷ ತುಚ್ಚಿದ ಒಂಜಿ 2-3 ಗಂಟೆ ಮುಟ್ಟ ಅವು ಭಾರಿ ಒಂಜಿ ಅಪಾಯದ ಟೈಮ್ ಅವು ಅಂಚ ಅದು ಐನೊಂಜಿ ಮೂಲೆ ಕೊರ್ಕ ಬೊಕ್ಕ ತೂಕ ಅಂಚ ಕೊರ್ದು 1 ಗಂಟೆ ಬತ್ತನಕ್ಲೇನು 3 ಗಂಟೆ ಮುಟ್ಟ ಕುಲ್ಲಯ ರಾತ್ರಿ ದಯಪಂಡ ಆ ಹೊರ್ತು ಗೊತ್ತಪ್ಪ ನಿಂಗ್ಲೆ ಹಂತ ಅದಕ್ಕೆ ಏನೊಂದಿಪ್ಪ ಕಮ್ಮಿಂಡು ಇತ್ತೆ ಸುಧಾರಣೆ ಒಂದು ಪನೊಂದು ಬತ್ತೀರು ಅಂಚ ಅದು ಧೈರ್ಯ ಬತ್ತನು ಕೊರಲಿ ಮುಂದುವರಿಸೋಳಿಂದ. ಒಂದು ಕಡೆ 3 ಜನಕ್ಕೆ ಹಾವು ಕಚ್ಚಿದಂಥ ಸಂದರ್ಭ ರಾತ್ರಿ 1 ಗಂಟೆ ಯಾವುದೇ ಗಡಿಬಿಡಿ ಆಗದೆ 3 ಜನಕ್ಕೂ ಕೂಡ ಮದ್ದು ಕೊಟ್ಟು ಸೂರಪ್ಪ ಪೂಜಾರಿ ಅವರು ಅವರನ್ನೆಲ್ಲರನ್ನು ಕೂಡ ಗುಣಪಡಿಸಿದ್ದಾರೆ. ಅದರ ಜೊತೆಗೆ ಅವರ ಅನುಭವದ ಮಾತುಗಳನ್ನು ಹೇಳಿದ್ದಾರೆ. ಸರ್ಪಸುತ್ತು ಸೇರಿದಂತೆ 10 ಹಲವು ಕಾಯಿಲೆಗಳಿಗೆ ಇವರು ನಾಟಿ ವೈದ್ಯರಾಗಿ ಮದ್ದನ್ನು ಕೊಟ್ಟು ಬಹಳಷ್ಟು ಜನರನ್ನು ಬದುಕಿಸಿದ್ದಾರೆ. ಜೊತೆಗೆ ಬಹಳಷ್ಟು ಜನರ ದಾರಿ ಮಾಡಿಕೊಟ್ಟಿದ್ದಾರೆ. ಅವರು ಹೆಚ್ಚು ಹಣವನ್ನು ಕೇಳೋದಿಲ್ಲ. ಅವರು ಏನು ನೀವು ಬಂದವರು ಕೊಡ್ತಾರೋ ಅದನ್ನು ತಗೊಳ್ತೇವೆ ಅನ್ನುವಂಥದ್ದು ಒಂದು ರೀತಿಯಲ್ಲಿ ಸೇವೆಯ ರೂಪದಲ್ಲಿ ಅವರು ಮಾಡ್ತಿರುವಂಥ ಈ ಸೇವೆಗೆ ನಮ್ಮದೊಂದು ಹ್ಯಾಟ್ಸಪ್ಪನ್ನು ಹೇಳ್ತಾ ಮುಂದೆಯೂ ಕೂಡ ನಿಮ್ಮಿಂದ ತುಂಬ ಸೇವೆಗಳು ಸಿಗಲಿ ಅಂತ ಹೇಳ್ತಾ ನಮ್ಮ ಜೊತೆಗೆ ಮಾತನಾಡಿದ್ದಕ್ಕೆ ಧನ್ಯವಾದವನ್ನು ಹೇಳ್ತಾ ಈ ವರದಿಯನ್ನು ಕೊನೆಗೊಳಿಸ್ತಾ ಇದ್ವಿ. ದೀಪಕ್ ಕುಮಾರ್, ಗೌತಮ್ ಶೆಟ್ಟಿ ಮತ್ತು ಕಾರ್ತಿಕ್ ಜೊತೆಗೆ ದಾಮೋದರ ದೊಂಡೋಲೆ, ಸುದ್ದಿ ನ್ಯೂಸ್, ತಣ್ಣೀರು ಪಂತ ಆಳಕ್ಕೆ.